ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಬಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಬಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬೊಳ್ಳಿಘಟ್ಟದ ಮಲ್ಲ ಗುರುಕಾರಿ ಸರ ಪಾರ್ವತಿನ ಮೋಕ್ಯದ ಬಾಲೆ, ವಿಘ್ನ ಕಲ್ಪಿನ ಆನೆ ಮೋನೆದ ಮಹಾಗಣಪತಿ ದೇವರೇನು ಉಡಲ ಮಂಟಮೆಡೆ ಸುರುಕಾದು ಸುಗಿತೊಂದು, ಶಾಸ್ತಾವದ ಪುಣ್ಯದ ತಲಟೆ ಒಂಜರ ಸಾರ ವರ್ಷೊರ್ದು ದುಮ್ಮೆ ಮೂಜಿಲಿಂಗದ ಉರುವಾದ ಉಂಡಾಯನ ಚಿತ್ತಿನ ಭೂತನಾಥೇಶ್ವರ ದೇವರನ ಕಾರ ತಾಮರಿಗೆ ಸಾರ ಸೊಲ್ಮೆಲೆಯನ್ನು ದಿಡ್ಡೊಂದು, ನಮ್ಮ ನಂಬಿ ಚಿತ್ತಿನ ಮಾತ ಸತ್ಯ ಚಿತ್ತೊಲೆನ ಅಂದು ಮಲ್ತೊಂದು, ಸರ್ವಧರ್ಮದ ಮಾತ ಸಾನ್ನಿಧ್ಯ ಶಕ್ತಿಲೆಗ್ ಪುಟ್ಯ ಬೂರೊಂದು ಪೊರ್ಲು ಪಲಿಕೆ ದಿನಿತಿ ಲೇಸನ್ ಲೆಸ್ಸುನು ಸುರುಮಲ್ತೊಂದುಲ ಬಂದಲೆ. ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥದ ಎಸಲು ಎಡಮದ ಕುಡಂಜಿ ಸುತ್ತುಡು ನಮ್ಮ ಬಂದಲೆ. ಇನಿತ ಈ ಸುತ್ತುಲ್ಲ ಈ ಒಂಜಿ ಪಂಥದ ಸಂಪ್ರದಾಯದ ಪಿರ್ಕಾರ ಶಾಸ್ತ್ರ ಭೂತನಾಥೇಶ್ವರ ದೇವರನ ಬಿಂಬೊಗು, ಆ ಮೂಜಿಲಿಂಗದ ಬಿಂಬೊಗು ಪೂರ್ಪಮಾಲೆ ಪಾಡ್ದು ಲೇಸನ್ ಸುರುಮಲ್ಪೊಡು ಪಂದು ಕೂಟದ ಗುರುಕರ್ಲ ನೆಚ್ಚಿದ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಅಂಚನೆ ವಿಶೇಷವಾದ ಸಹಕಾರ ಕೊರ್ದು, ಆ ತೀರ್ಪುಗಾರನ ಪೀಠೋಡು ಒಲಗವರೆಪುನಂಚಿತ್ತಿನ ಗುರ್ಮೆ ಸುರೇಶ್ ಶೆಟ್ಟಿ ಮೊಕಳ್ಯಾನ್ಕೆ. ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡೆ ಮೂಡ್ದು ಬರೊಂದು ಚಿತ್ತಿನ ಬಲೆ ತೆಲಿಪಲೆ ಕುಸಲ್ದ ಪಂಥದ ಎಡಮನೆ ಎಸಲ್ದ ಈ ಸಂಚಿಗೆ ನಿಕಲೇನು ಮಾತೇರಲ್ಲ ಅರ್ತಿ ಪಿಡ್ತಿದ ಅರಣಿಗೆದ ಒಡ್ಡಾಳ್ಯದ ಕೊನೊಂದಲೆ ಬಂತಲೆ. ಪ್ರಕೃತಿ ರೆಂಚ ರಾತ್ರಿ ಬೊಕ್ಕ ಪಗೆಲು ಪನ್ಪಿನ ಉಂಡ, ನರಮನೆ ಬದುಕಿಡ್ಲ ರಾತ್ರಿ ಪಗೆಲುಂಡು. ಮಾತೆರೆಗ್ಲ ಸುಖತನೆ ಪುರ್ಪದೆಸಲು ಆ ನಡಪು ಸಾದಿಡು ಬಿರ್ಕುದುಪ್ಪುಜಿ. ಒಂಜಾತು ಪೊರ್ತುಡು ಕಷ್ಟದ ಕಲ್ಲು ಮುಳ್ಳುದ ಸಾದಿಲ್ಲ ತಿಕ್ಕೊಂಡು ಬಂದಲೆ. ಇಂಚಿತ್ತಿನ ಕಷ್ಟ ನಷ್ಟ ಅನಗ, ಸೀಕು ಸಂಕಟ ಬನ್ನಗ, ನರೆಲೊಂದು ಬರೆಲೊಂದು ಉಪ್ಪುನಂಚಿತ್ತಿನ ಪೊರ್ತುಡು, ಬದುಕು ಪನ್ಪಿನ ಆ ಒಂಜಿ ಸುಡುಗಾಡುದಂಚಿತ್ತಿನ ಆ ಪೊರ್ತುಡು ನರಮಾನ್ಯಗ್ ಒಂಜಾತು ಕುಸಲ್ದ ಪಾತೆರೆ ತಿಕ್ಕಣಂದಾಂಡ, ಒಂಜಾತು ಕುಸಲ್ದ ಇಚಾರೋಲ್ ತಿಕ್ಕಣಂದಾಂಡ, ಆಯನ ಪೊತು ಪೋತಿನ ಮೋನೆಡ್ಲ ಒಂಜಾತು ಮುಗುರು ತೆಲಿಕೆ ಮೂಡರ ಸಾಧ್ಯುಂಡು ಪನ್ಪಿನ ಚಿತ್ತಿನ ವಿಚಾರವನ್ನು ತಿರಿಯೊಂದು, ಅಂಚಿತ್ತಿನ ಮುಗುರು ತೆಲಿಕೆ ತೆಲುಪವನ ಅಂಚಿತ್ತಿನ ಕುಸಲ್ದ ಕಲಾವಿದರು ನಮ್ಮ ತುಳುನಾಡಿನ ಬೇತೋ ಕಡೆ ಟುಲ್ಲೆರು. ಮದೆಟುಪ್ಪುನ ಅಂಚಿತ್ತಿನ ಕಲಾವಿದರನ್ನು ಲೋಕದ ಬೊಲ್ಪುಗು ಕನ್ನಡು, ಲೋಕದ ಮಮಲ್ಲ ಅಂಗನಗು ಕಂತು ಎತ್ತಾವುಡು ಪನ್ಪಿನ ಅಂಚಿತ್ತಿನ ಅಂಗಲಾಪ ಕಟ್ಟೊಂದು, ಎಡಮ ಕಾಲೋರ್ದು ದುಂಬು ವಿಜಯನಾಥ ವಿಠಲ್ ಶೆಟ್ರು ಕನ ಕಟ್ಟಿಯರು. ಆ ಕನನು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿನ ಬಿರ್ದಾಲಿಪುನ ಅಂಚಿತ್ತಿನ ನಮ್ಮ ಟಿವಿದ ಒರುಟು ನಿಜ ಮಲ್ತೆರ ಬಂದಿಲ್ಲ. ಈ ಒಂಜಿ ಲೇಸಿ ಗಿನಿ ಕನಗ ಎಡಮನೆ ಎಸಲ್ದ ಐಸಿರ ಇನ್ನು ಲೋಕಮಾನದಿಗೆ ಎತ್ತುತ್ತಿನ ಈ ಕುಸಲ್ದ ಪಂಥ ಬಲೆ ತೆಲಿಪಾಲೆಗೆ ಮಾಮಲ್ಲ ಸಾಕಾರ ಕೊಡ್ತಿನಕುಲು ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತ ಪುದರೆ ರೋಹನ್ ಕಾರ್ಪೊರೇಷನ್, ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥ ಎಸ್ ಎಲ್ ಎಡಮ. ಐಕ್ ಬಲದಿಂಜಾದೆಲ್ Citadel developers, Santosh two star rice ಅಂಚನೆ Sun premium refined sunflower oil, Rishi hardware ಮಕ್ಕಳ ಮಾತಾ ಸಹಕಾರದ ಒಟ್ಟುಗು ಈ ಒಂಜಿ ಲೆಸ್ಗೆ ಮಮಲ್ಲ ಸಾಕಾರ ಕೊಡ್ತಿನಾರು. ಪುಗಾರ್ತದ ಉದ್ಯಮಿಲ ಅಂದು, ರಾಜಕಾರಣಿಲ ಅಂದು, ಸಮಾಜ ಸೇವಕಲ ಅಂದು, ಅರ್ನ ಬಗೆಟ್ ಪನಡೈನ ಕುಡಂಜಿ ಸಂಗತಿ, ಆ ಪೆತ್ತದ ಬಗೆಟ್ ವಿಶೇಷವಾದ ಮೋಕೆ ದೀತಿನಾರು. ಪೆತ್ತಲೆನ ಎಂಚ ತಾಂಕೊಲಿ, ಏತ ಪೊರ್ಲುಡು ತೂವೊಲಿ ಪನ್ಪಿನ ತೋಜಾದು ಕೊಡ್ತಿನ ಗುರ್ಮೆ ಸುರೇಶ್ ಶೆಟ್ಟರ್ ನಮ್ಮೊಟ್ಟಿಗೂ ಈ ಒಂಜಿ ಲೇಸಿಗೆ ಮಲ್ಲ ಸಹಕಾರ ಕೊಡ್ತೀರು. ಆಯ್ತ ಒಟ್ಟಿಗೂ ದೂರದ ಕೊಲ್ಲಿ ರಾಷ್ಟ್ರ ದುಬೈಡು ಕುಲೊಂದು ತುಳು ಕನ್ನಡ ಭಾಷೆ ಬದುಕನ್ನು ಮೆಂಚ ಒಂದು ಚಿತ್ತಿನ ಹರೀಶ್ ಶೆರಿಗಾರ್ ಅರ್ನ ತುಳು ಸಿನಿಮಾ ಇಂಗ್ಲಿಷ್ ಎಂಕ್ ಬರ್ಪುಜಿ ಮಂಜಿ ಸಿನಿಮಾ ಆಯ್ನತ್ ಬೇಗಡೆ ಬರ್ರೆ ಉಂಡು. ಅಕಲಿಗೆ ಮಾತಿರ್ಗ್ಲ ಸೊಲ್ಮೆನ್ ಪನೊಂದು, ಇನಿತ್ತ ಈ ಒಂಜಿ ಸುತ್ತು ಒಂಜಿ ವಿಶೇಷವಾಯಿನ ಸಾಧಕ ಸಂದೊಂಡು ಬಂದಲೆ. ಆ ಸಾಧಕಿಯರು ಬೇತೆ ಇರ್ಲತ್ತು, ಯಕ್ಷಗಾನ ರಂಗೋನು ಎಲ್ಪ ಕಾಲ ಬಾರಿ ಎತ್ತರಗು ಮಿತ್ತರಗು ಮುಟ್ಟಾದಿನಂಚಿತ್ತಿನ ಸಾರ ಕಟ್ಲೆ ಲಕ್ಷ ಕಟ್ಲೆ ಜನಕ್ಲಿಗೆ ಕುಸಲ್ದ ಹೊರಟು ಮೋನೆ ನಿಲ್ಕೆ ತೆಲ್ಪಾದಿನಂಚಿತ್ತಿನ ಮಿಜಾರು ಅಣ್ಣಪ್ಪ ಮೆರುಗು ಈ ಸೊತ್ತು ಸಂದೊಂಡು ಬಂದಲೆ. 1923ನೇ ಇಸ್ವಿಡ್ ಕೊರಗಗೌಡ ಅಂಚನೆ ಪಾರ್ವತಿ ಪಂಪಿನಕಲ ಸಿರಿಗರ್ಬೋಡು ಉದಿತು ಪತ್ತಿನಂಚಿತ್ತಿನ ಮಿಜಾರ್ ಅಣ್ಣಪ್ಪೆರು ಎಲ್ಲಿ ಪ್ರೈಡೆ ಯಕ್ಷಗಾನದ ಕಲಕ ಪಜ್ಜದೇರು ಬೇತೆ ಬೇತೆ ಮೇಳಲೆಡು ಕೆಲಸ ಮಲ್ತಿನ ಆರು ಎಲ್ಪ ಕಾಲೋಡು ಸುಮಾರು ಆಟೋಲೆಡು ಅಭಿನಯ ಮಲ್ತೇರು. ಆ ಅಭಿನೋಲು ಇನಿಕ್ಲ ಚರಿತ್ರೆ ಆದ ಒರಿದನು. ಅವು ಕಾಡಮಲ್ಲಿಗೆದ ಚೋಂಕ್ರನ ಪಾತ್ರ ಒಪ್ಪರೆಯವು, ದಳವಾಯಿ ದುಗ್ಗಣ್ಣದ ಕಾಂಪು ಮೂಲ್ಯನ ಪಾತ್ರ ಒಪ್ಪರೆಯವು, ಅತ್ತಂದಾಂಡ ಕೇಚು ಬಳ್ಳಾಲನ ಆ ಪಾತ್ರಲುಪ್ಪರೆಯವು. ಇಂಚಿತ್ತಿನ ಮಾತ ಪಾತ್ರಗಳಿಗೆ ವಿಶೇಷವಾದ ದೇಕಿನ ಕೊರ್ದು ಯಕ್ಷರಂಗದ ಮಮಲ್ಲ ಅಭಿನಗಾರೆ, ಯಕ್ಷ ಕಲಾನಿಧಿ ಅಂಚನೆ ಅಭಿನವ ತೆನಾಲಿ, ಹಾಸ್ಯ ಚಕ್ರವರ್ತಿ ಪಂಪಿನ ಬೀರ್ದಾಲಿ ತಂದು ದುಬೈ ಅಂಚನೆ ಬೆಹರ್ನ ಮುಲ್ಪದಲ ಪ್ರಶಸ್ತಿ ಗೆದ್ದಿದ್ದನ, ರಾಜ್ಯ ಮಟ್ಟದ ಪ್ರಶಸ್ತಿಯಲ್ಲಿ ಗೆದ್ದಿದ್ದನ ಚಿತನ ಮಿಜರ್ ಅಣ್ಣ ಪೆರೆಗ್ ಇನಿತ ಈ ಇಡೀ ಸುತ್ತುನು ಅರೆಗೆ ಅರ್ಪಣೆ ಮಲ್ತೊಂದಲ್ಲ. ಅಗತ್ತು ಪೋತೆರಡಲ ಇನಿಕ್ಲ ಆರ್ನ ಚೇತನ ನಮ್ಮ ನಡುಟುಂಡು. ಯಕ್ಷಗಾನನು ಕೊಡಲಾತಿ ಎತ್ತರಗು ಮುಟ್ಟಾರೆ ಅರ್ನ ಅನುಗ್ರಹ ಉಪ್ಪಾಡು ಬಂದ ಪನೊಂದು ಈ ಸುತ್ತು ನರೆಗೆ ಅರ್ಪಣೆ ಮಲ್ತೊಂದುಲ ಬಂದಲೆ. ಮುಲ್ಪ ಈ ಒಂಜಿ ವೇದಿಕೆಡ್ ಕುಸಲ್ದ ಕಲಾವಿದರನ ಚಾತುರ್ಪು ಆಪಿಲಕನೆ ಆ ಚಾತುರ್ಪು ಎಂಚ ಉಂಡು ಏತುಂಡು ಆಯ್ತ ದುಣ್ಣ ಬನ್ನದಾದ ಪನ್ಪಿನ ಲತ್ತದು ತೂಂಕುದು ತೊಲಂಕಂದಿಲಕ್ಕ ವರ್ದಂದಿಲಕ್ಕ ದಂಗಂದಿಲಕ್ಕ ಮಾಲಂದಿಲಕ್ಕ ತೀರ್ಪು ಕೊರ ಎರಡು ಜನ ಅಲ್ಪ ಮುರ್ತಾತೆರು ಒಂಜಿ ಕೂಟದ ಗುರುಕರ್ಲ ನಿಶ್ಚಿತನ ಡಾಕ್ಟರ್ ಶೋಷನ್ ಚಿಟ್ರು ಅಂಚಿನ ಒಂಜಿ ಲೇಸುಗು ಮಮಲ್ಲ ಮಾನದಿಗೆ ಕೊಡ್ತೀನಿ ಅಂಚಿತ್ತಿನ ಗುರ್ಮೆ ಸುರೇಶ್ ಶೆಟ್ರು ಎರಡು ಜನ ನಿಕಲ ಮಾತೆರ ಪರವಾದ ಮೋಕೆ ಹಿಡಿದುಕೊಂಡು ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೇತ ರೋಹನ್ ಕಾರ್ಪೊರೇಷನ್ ಬಲಿತಿಲಿ ಪಲ್ಲೆ ಅಂಚನೆ ತೆರಣ ದಿಂಜದೆಲ್ Citadel developers Santosh toaster rice ಅಂಚನೆ Sun premium refined sunflower oil ಮೊದಲು ಇನ್ನಿತ ಒಂಜಿ ಲೇಸನ್ ಸುರಾಲ್ಪ್ ನೆಡ್ದುಂಬು ಕರೀನ ಎಗ್ಗೇಡು ಒಂದೇ ಬಲೆ ತೆಲಿ ಬಾಲೆಡು ನೆರೆದು ದುಂಬನ ನಿಕ್ಕುಲ್ ತೂತಾರೆ ಪ್ರಸನ್ನ ಶೆಟ್ಟಿ ಕಂಬಳಗುತ್ತು ಮೇರೆ ಕಂಬಳದ ಕಲಕ್ ಗಿಡ ಇರ್ಲೇನು ಕಟ್ಟದು ಅರ್ನ ವಿಶೇಷವಾಯಿನ ಒಂಜಿ ಬೇರೊಗ ಜತ್ತಿತ್ತಿರು ಅಂಚಿತ್ತಿನ ಕಂಬಳಗುತ್ತದ ಪ್ರಸನ್ನ ಶೆಟ್ರು ಈ ಸರಿ ಐದುಲ ಒಂಜಿ ಪಜ್ಜ ದುಂಬುದು ಇದು I P L ಒಂಜಿ ಟೀಮ್ ಕಟ್ಟರೆ ಪಿದಾಡ್ದಿರು. ನಮ್ಮ ಕರ್ನಾಟಕದ R C B ಪಂಡ ರಾಯಲ್ ಚಾಲೆಂಜರ್ಸ್ ಬೆಂಗಳೂರು ತೂತ ಅಂಚಿತ್ತಿನನೆ ಒಂಜಿ ತುಳುನಾಡದ ಟೀಮನ್ನು ಕಟ್ಟೋಡು ಬಂದು ಐಕ್ ಪುದರ್ಲ ದೀತೆರು Royal Challengers Tulunadu R C T ಬರ್ಪೆ వంతేರು ಓಲ್ಲೇರು ಮಾರೆ ಮಕ್ಕಳು ತೋಜೇರು. ನವೀನಣ್ಣ ಎಂಕಲ ದನಿಕ್ಲೊಂಜಿ 5 ನಿಮಿಷ ಕೇಂದರ್ಗತೆ ಅವು ಎಂಚಿನ ನೊಂಜಿ ಲಾಂಚ್ ಮಲ್ಪರೆ ಉಂಡಿಗತೆ ಲಾಂಜಾ ಅಂದ್ ಐಕ್ ಒಂಜಿ ಲಾಂಜ್ ಅತ್ತಿಯವ್ ಲಾಂಚಿಂಗ್ ಲಾಂಚಿಂಗ್ ಮಂಡ ಬುಡುಗಡೆ ಏನಿ ಲಾಂಚಿಂಗ್ ಅತೆ ಲಾಂಚಿಂಗ್. ಅವೇ ಐಕ್ ಒಂಜಿ 5 ನಿಮಿಷ ಕೊರ್ಲೆ ಬೊಕ ನವೀನಣ್ಣ ನೆಟ್ ಇತ್ತಿನ ಜನಕ್ಲೆನ್ ಪೂರ ಪೋರೆ ಬುಡ್ರೆ ಬಲ್ಲಿ ಅವೇ ಅಕಲೆ ಅಕಲೇನ್ ಪೋವಂದಿಲ್ಲ ಕಾಂತುಪ್ಪ ಅಣ್ಣ ನಿಕಲಿಗೆ ಹೆಚ್ಚ ಪೊರ್ತು ಕೊರ್ರೆ ಜನ ಪೊರ್ತು ಕಮ್ಮಿ ಉಂಟು ನಂಗೆ ಅವ ಐದು ನಿಮಿಷದಲ್ಲೇ ಮುಗಿಬೋಡು. ಸರಿ ಸರಿ 5 ನಿಮಿಷದಲ್ಲೇ ಮುಗಿಬೋಡು. 5 ನಿಮಿಷ ಸರಿ ಸರಿ ಹಿಂದೆ ದನಿಕ್ಲೆ ಓಲರಿ ಬೇಗ ಬಲೆ ಅಲ್ಪ ಉಂಟು ದಾದ ಮಲ್ಪು ಇಡಲೆ ದನಿಕ್ಲೆ ಒಂದು ಮಾತ ಬೇರೆ ನಂಗೆ ಬೋಡಯೇ ಏ ಬೇರೆ ಬರ್ತಿದೆ ಕರಿನ ಒಂಜಿ ಲಾಕ್ ಡೌನ್ ಆನಗ ಆಜಿ ತಿಂಗಳು ಓ ಬ್ಯಾರಲ್ಲ ನಡತಿಜಿ ನಡತಿನ ಬ್ಯಾರ ಬಂದಾಗ ಬ್ಯಾಟ್ ಬಾಲ್ ಮಾತ್ರ ಐಕೋಸ್ಕರ ಆ ಬ್ಯಾರೋಡ್ ಅಂದಲ್ಲ ದೊಡ್ಡ ಮಲ್ಪುಗ ಅಂದ್ ನಮ್ಮ ಈ ಸಲ ಬ್ಯಾಟ್ ಬಾಲ್ದ ಒಂಜಿ ಟೀಮ್ ಕಟ್ಟಿನಿ ಐಕೆ ನಮ್ಮ ತುಳುನಾಡ್ದ ಒಂಜಿ ಆ ಸಿ ಟಿ ಒಂದೊಂಜಿ ಟೀಮ್ ಕಟ್ಟಿನಿ ಎಂತ ಅತ್ತೆ ದನಿಕ್ಲೆ ನೆಕ್ ಮಾತ ಒಂದು ಆಪುಣ ನಂಕ್ ನೆಕ್ ಮಾತ ಜನ ತೆಕ್ಕುಂಡೆ ಹೇಗಿದೆ ಜನ ಹೇಗಿದೆ ಒರಿ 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 ಅನುಭವದ ಇತ್ತೇಡೆ ಪಕ ಪೂರ ನಮ್ಮ ಸಂಬಂಧದ ಪೂರ ಕಾಂಜಿ ವಿಂಜಿಲೇನ್ ಪೂರ ಓಟು ಮಲ್ತದು ಒಂಜಿ ಗೊಪ್ಪುನು ದನಿ ನಮ್ಮ ಊರ್ದೊಕುಲ್ ಮಾತ ಪನೊಂದಿತ್ತೇರು ಈ ಸಲ ಕಪ್ಪು ನಮ್ದೆ ಕಪ್ಪು ನಮ್ದೆ ಪಂದ್ ಬೊಕ ನಮ್ಮ ಜೋಕುಲ್ ಮಾತ ಪನೊಂದಿತ್ತೇರು ಬೆಂಗಳೂರು ನಂಬುಡ ಆಪು ಜಪ್ಪ ಅಂದ್ ನದೇ 10 12 ವರ್ಷದಂಚಿ ನಮ್ಮ ಬಾಯಿಡೆ ಬನ್ನಿ ಒಂದು ಕನರಾಜಿ ಅಣ್ಣ ಈ ಸರ್ತಿ ಮಾತ್ರ ಕಪ್ಪು ತುಳುನಾಡುಗು ಉಂಡೆ ದಾಲ ಬೋಟ್ ಎರ್ತಿ ಅಲ್ಲ ಅವಿ ಎರ್ತಿ ಆಯ್ ಬರ್ತದೆ ಗೊಬ್ಬನ ಬರ್ತೇತ. ಎನ್ನ ಸೋಲ ಏನನ್ನು ಗೊತ್ತಾಪುಜಿ ಮಾರೆ ಯಾ ಪೋಯಿನಲ್ಪ ಪೋಯಿನಲ್ಪ ನಿಗುಲ್ತಿಗ ಸೈಪರತಿ ಅತ್ ಯಾರ ಫಂಡೇರ್ ಮಾರ ಈತೆ ನಮ್ಮ ಲಾಕ್ಡೌನ್ the ಪೊರ್ತುಡು ಆ ಬ್ಯಾರ ಪುರ ಬುಡ್ನೆ ಯಾನೊಂದು ಎಡ್ಡೆ ಕ್ರಿಕೆಟರ್ ಈ ಕಾಲೇಜ್ ಡೇಸ್ ಎಡ್ಡೆ ಕ್ರಿಕೆಟರ್ ಕ್ರಿಕೆಟ್ ಬಂದಿತ್ತಿನಿ ಯಾರ ಪಂಡೇರು ತುಳುನಾಡ್ದ R C T ಅನ್ನಾಗ ತುಳುನಾಡ್ದ ಒಂಜಿ ಕ್ರಿಕೆಟ್ ಟೀಮ್ ಆವೊಂದುಂಡು ಬಂದು ಆಯ್ತ ಮೂಲ ಆಪ್ಷನ್ಸ್ ಪೂರ ಆವೊಂದುಂಡು ಬಂಡೇರು ಅಂಚೆ ಅನ್ ಟೀಮ್ಗೆ ಜಾಯಿನ್ ಹಾಕ ದಳ ಮಲ್ ತೋಜಾಗ ಬತ್ತೀನಿ ತೂನಾಗ ನಿಗುಲೇನೆ ಟೀಮ್ಗೆ ತಂದು ರೆಡಿ ಆತೀನಿ. ಈ ತಂಜಿ ಬ್ಯಾಟ್ ಬಾಲ್ ಗೊಬ್ಬರ ಬತ್ತೇನೆ ಎಂಚಿನ ಗೊಬ್ಬು ಅಂಬೆಂಬೆ ಎಂಜಿನ ಗೊಬ್ಬ ಆನ ರಡ್ಡು ಕೈಲ ಪೋತುದು ಬ್ಯಾಂಡೇಜ್ ಮಾಡ್ದ ಎಂಚ ಗೊಬ್ಬ. ಒಂದು ಬ್ಯಾಂಡೇಜ್ ಬಾರ್ದಿನ ಹತ್ತು ಮಾರ ಕ್ರಿಕೆಟ್ ಗೊಬ್ಬನ ಪಾಡ್ ನಂಚಿತ್ತಿನ ಗ್ಲೌಸ್ ಮರ್ಲಿರಿ ಗುಂದಿ ಅರ್ಥ ಒಂದು ಜೊತೆ ಡೇ ಇತ್ತೆ ಕ್ರಿಕೆಟ್ ಗೊಬ್ಬರಿಗೆ ಏನನ ಇತ್ತೆ ಈ ಟೀಮ್ಗೆ ಸೇರ್ಪವನು ನನ್ನ ಏನನ ಆಕ್ಷನ್ ಏತೆ ಗೆತ ನೋಡೋದುಲ್ಲಾರ ಏತುಮೆ ಒಂಜಿ 10 ಮುಡಿ ಯಾರಿಲ್ಲ 156 ಇಲ್ಲ ಒಂಜಿ 10 20 అవుತೆ ಬೊಕ್ಕೊಂಜಿ ಸಿಡಿ ಬಾರ್ದಿರೇ ಬಾಡ್ಲಿ ಒಂಜಿ 30 ಇರೇ ಬೋರ್ಡ್ ದೇಗು ಅತಿ ಅನ್ನ ಟೀಮ್ ಇರ್ ಫ್ಲೇರ್ ಗೆತ್ತು ಅನ್ನದ ಬ್ರಹ್ಮ ಕಲಸದ ಹೊರಗಾಣಿಕೆ ಗಡಪುಣ್ಣ ಇರು ನಿಗಲ್ಡ ಪಾತಿರ್ದ ಎಂಕ್ ಪ್ರಯೋಜನ ಇಜ್ಜಿ ಒಂಜಿ ಆ ನಮ್ಮ ಟೀಮ್ ಗೆತ್ತುನು ನಾಂಡ ಯಾನ್ ಸೇರ್ನು ನಾಂಡ ಈ ಬೇತೆ ಸ್ಪಾನ್ಸರ್ಸ್ ಪೂರ ರೆಡಿ ಇಲ್ಲರಾ ಊರ ಊರ ರೆಡಿ ಆತನ್ ಓ ಓ ನಾ ಕಾರು ಪಾಡ್ನ ಆ ಸೂಲ ಸಾಕ್ಸ್ಲ ನಮ್ಮನ ಕುಂಟುದಂಗ ದಾಸರಾಬ್ ಕೊರ್ಪೆ ಅಂತಿ ಅವು ಕುಂಟುದಂಗಡ್ದಾರ ಅಂದ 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 ಆಯ್ ಪಂತಿ ನಮ್ಮನ ಆ ಪ್ಯಾಂಟಿನ ಉಲಾಯ್ ಪಾಡ್ತು ಆಯ್ತ ಮಿತ್ತು ಸಾಕ್ಸ್ ಮಾಡೋಡಿ ಹೌದೇ ಸಾಕ್ಸ್ ಮಿತ್ತು ಮಾಡ್ನು ఆయన ಅಂಗಡ್ದ ಪುರ ಪುದಾರ್ ಬಾರಿ ಅಂತಿ. Pant ನಮ್ಮ ಗೀತಾಂಜಲ್ ಅಗುಲ್ ಕೊರ್ಪೆ ಅಂತೀರಿ. ಅವು ಸೀರೆದ ಅಂಗಡದ ಅಂದ್ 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 ಅಂದ್. ಅಗುಲ ಸ್ಪಾನ್ಸರ್ ಉಲ್ಲೇರ. ಅಗುಲ್ ಕೊರ್ಪೆ ಅಂತೀರಿ. ಆವ ಬೊಕ್ಕ ಇರ್ ಅಲ್ಪ ಮುಲ್ಪದ ಪೂರ ಅಗಲ್ಡ ಮೊಗಲ್ಡ ಕೇಂದ್ರ ಪಾಡುವರು. ಆಂಡೆಂಕಿ ಅಂಗಿ ಉಂಡತೆ, ಅವು ಉದ್ದ ಕೈತ ಬುರ್ಚಿ, ಎಂಕ್ ಗೊಬ್ಬರ ಪ್ರಾಬ್ಲಮ್ ಆಪುಂಡು. ಈ ಕುದ್ದ ಕೈತನೆ ಅಂಗಿ ಬೋಡಿ. ಏ, ಅವು ಅವು ಆಪುಜಿ. ಅವು ಅಂಗಿ ಪೂರ ಅರ್ಧ ಅರ್ಧ ಕೈತಾನೆ, ಅರ್ಧ ಕೈತ ಆಪುಜಿ, ಫುಲ್ಲು ಕೈತಾನೆ ಬೋಡು. ಅವು ದೇಗೆ ಫುಲ್ ಕೈತ ಅಂಗಿ ಬೋಡು. ಐಟು ಕೆಲವು ಈ ಪಿರಾವುಡು ಪೂರ ನೂತ್ತೊಂಜಿ ಕೊಡ್ತಿನಾಗಲ್ಲ, ಎದುರುಡು ಐನೂತ್ತೊಂಜಿ ಕೊಡ್ತಿನಾಗಲ್ಲ ಪೂರ ಬರೆ ರೆಂಡು. ನೂತ್ತೊಂಜಿ ಐವತ್ತೊಂಜಿ ಕೊಡ್ತಿನಾಗಲ್ಲ ಪುದರ್ ಬರೆ ದೇವಸ್ಥಾನದ ಉತ್ಸವ ರಸೀದಿ ಮಲ್ದಿನೇ ಆಗುಲು. ಅತ್ತ ಉದ್ದ ಕೈಟ ಆನಮುನಿ ಪೂರ ಜನಕುಲ್ಲ ಪುದರ್ ಬರೆಪನೇಕ್ ಈರೊಂಜಿ ಬ್ಯಾನರ್ ದೇನೆ ಅಂಗಿ ಬೊಲ್ಲ ಪಾಡ್ಲೆ ಎಂಕಲಿಗೆ. ಒಂಜಿ ಪನ್ಲೆ, ಇದೆ ನಮ್ಮ ಟೀಮ್ಗ್ ಜನ ಏತ್ ಪಾಡೋಡುಂದುಲ್ಲಾರ್. ಜನ ಒಂಜಿ ಒಂಜಿ 20 ಜನ ಬರ್ಚಂಬೆ. ಏರ್ಲ ರಜಾ ಬಾಡಿ ಬಗ ಬದ್ಲು ಬರ ಬರ ಜನ ಬರ್ಚ. ಈ ಮರ್ಲಾಗ ಕ್ರಿಕೆಟ್ ಇಡಿ ಏತ್ ಜನ ಉಂಡುಂದೇ ಗೊತ್ತು. ಈನ ರಜಾ ಬಾರ್ದು ಬದಲಿ ಕುರ್ರೇನ ಮಾರ ಓಲೋ ಬಸ್ತ ಡ್ರೈವರ್ ನಗುಲವು. ಇನ್ನೊಮ್ಮೆ ಈ ಐಕ್ ಬ್ಯಾಟೆ ಬುದ್ದಾರ್ತಿ ಬ್ಯಾಟ್ ಬಾಲ್ ಮೇವ್ ಬ್ಯಾಟ್ ಬಾಲ್. ಹಾವು bat ball, bat ball ಏರುಲೇರಿ ಎತ್ತಿ ಯಾನೊಂಜಿ ರೆಡಿ ಆತನ್ ಬೇತ ಜನ ಪೂರ ಉಂಡೆ ಇರಡ. ದಾನಿ ಬೇ ಈ ಒಂಜಿ ಒರಿ ಇತ್ತಡೆ ಬೊಕ ಪೂರ ಜನ ಅತ್ತೆ ಕರೆಕ್ಟ್ ಬಂದಾಗ. ಮರ್ಲ ಮರ್ಲ ಅಂಚಮಿನಿ ಎನ್ನುಂಡ ಜಾಗ್ರತೆ ಬ್ಯಾಟರಿ ಪಾಡುವತಿ ಅನ್ನ. ಇಲ್ಲ ಇಲ್ಲ. ಈರು ಆ ಪೊಂಜೋ ನೆಗಲುಂಟು ಗೊಬ್ಬವನುಂದ. ಮರಲಮ್ಮೆ ಅವಳು ಹೋಯ್ತ ನಿಕ್ಕಲು ಗೊಬ್ಬನಗ ಹಾಲು ಬರ್ಪುಂಡ, ಹಾಲು ಒಯ್ಕ್ ಬರ್ಪುನು. ಅವಳು ಗೊಬ್ಬನಗ ಇರ್ನಿಕೆಲೆಗೆ ಅವಳು ಬೆಲ್ಲ ನೀರು ಕೊರ್ರೆ ಬರ್ಪುನು. ಗ್ರೌಂಡ್ ಬೆಲ್ಲ ನೀರು ಕೊರ್ರೆ ಈ ಪೊಡಂಜವ. ಅವು ನಲ್ಪರಂಡದ ಮೇನ ಗೆಂದಿನ ಪುರ ನಲ್ಪರಂಡದ ಐಕ್ ಮೂಲು. ಚಿಯರ್ ಗರ್ಲ್ಸ್ ಒಂದು ಚಿಯರ್ ಗರ್ಲ್ಸ್. ಅಯ್ಯೋ ಆವಡಪ್ಪ ಆವಡ ಆವಡ ಇರ್ನನೆ ಟೀಮ್. ದನಿಕ್ಲೆ ಈ ರಾಕ್ಲೇನ್ ಮೊಕ್ಲೇನ್ ಪೂರ ಪತ್ತೊಂದು ಸ್ಪಾನ್ಸರ್ ಮಲ್ತದ ಕಾಸು ಪಾರ್ದು ಟೀಮ್ ಪಾಡ್ದರತೆ. ಅಂಡ ಪಾರ್ದಿನ ಕಾಸು ಒರಾನೆ ಬರ್ಪುಂಡ್ ಪನ್ಪಿನ ಗ್ಯಾರಂಟಿ ಜಿ. ಇತ್ತೆ ನಮ್ಮ ಟಿವಿ ಇಟ್ಲೆ ತೂತಾತೆ ಅಲ್ಪ ಮಸ್ತ್ ಲಕ್ಷ ಕಟ್ಲೆ ಜನ ಇಪ್ಪಿರತೆ. ಅಂದ್. ಅಂಚೆ ನಮ್ಮ ಪಾರ್ದಿನ ಕಾಸು ಎಂಚ ದೆಪ್ಪುನ್ ಪನ್ ನಮ್ಮಲ್ಲ ಆಲೋಚನೆ ಮಲ್ಪಡತೆ. ಐಕ್ ಐಕ್ ನಮ್ಮ ಒಂಜಿ ಬೇಲೆ ಅಲ್ಪುಗ ಎಂಚ? ಅಲ್ಪ ಬತ್ತಿನ ಜನಕ್ಲೆಗ್ ಚಾ ತಿಂಡಿದ ವ್ಯವಸ್ಥೆ ಉಂಡ ಇಜ್ಜ ಗೊತ್ತು ಜತೆ. ಐಕೊಂಚಿ ನಮ್ಮ ಕ್ಯಾಂಟೀನ್ ಬಂಡ ಎಂಚ. I P L ದವಲು canteen ಪಾಡುವರ. ಅತನಿಗೆಲ್ಲ ಗೊಬ್ಬರಿಗೆ ಜನ ಇಜ್ಜಿ. I P L ದವಲು canteen ಬಂಡ ಕ್ಯಾಂಟೀನ್ ಡೇರ್ ಕುಲ್ನಿಯೇ. ಕ್ಯಾಂಟೀನ್ ಏರ್ಕುಲು ಏರ್ಕುಲು ಕ್ಯಾಂಟೀನ್ ಈ ನಿಕ್ ದಾದ ಬೇಲೆ ಉಂಡು ಏರ್ ಸುರು ಗೊಬ್ಬು ನೀರು. They ಯಾನ್ ಓಪನಿಂಗ್ ಗೋಪಿನ opening player opening player. ಗೊಬ್ಬಿ ಬಕ್ಕನಿಗೆ ದಾದ ಬೇಲೆ ಉಂಡು, ಗೊಬ್ಬಿ ಬಕ್ಕನಿಗೆ ದಾದ ಬೇಲೆ ಉಂಡು. ಔಟ್ ಆಯ್ ಬಕ್ಕ ಬಿದೆ ಮತ್ತು ಕುಲ್ ಬಗಿನ ಆಲ್ಪೇರ್ ಪ್ಲೇಯರ್ ನಗುಲ್. ಮರ್ಲ ಕುಲ್ಲರೆ ಮರ್ಲ ಮೆನಿಕ್ ಅದು ಕ್ಯಾಂಟೀನ್ ಕುಲ್ಲು. ಪ್ಲೇಯರ್ ಯಾನ್ ಪ್ಲೇಯರ್ ಬೋದು ಕ್ಯಾಂಟೀನ್ ಕುಲ್ನು. ಕ್ಯಾಂಟೀನ್ ಕುಲ್ದು ಚಾಮಲ್ ಪುನಾ ಚಾಮಲ್ ಪೋಡು ಒಂದು ತಿಂಡಿ ಮರುವಾಯಿ ಪುಂಡಿಲ ಕಪ ರೊಟ್ಟಿಲ ಮೀಂದ ಗಸಿಲ ಎಡ್ಡೆ ಹಾಪುಂಡು ಊರ್ತಾನೆ. ಇರ್ನ ಐಡಿಯಾ ఉంది. ಯಾನ್ ಓಪನಿಂಗ್ ಪೋಯಿನೆ ಬೇಗ ಔಟ್ ಅಂಡ ಯಾನ್ ಪೋದು ಕ್ಯಾಂಟೀನ್ ಕುಲ್ದು ಚಾಮಲ್ ಪುನ್. ಬೊಕ ಲಾಸ್ಟ್ ಗೊಬ್ಬುನೆ ಉಲ್ಲೆತೆ ಆ ಎಂಕುಲ್ ಬನ್ನ ಮುಟ್ಟ ಉಲ್ ಚಾಮಲ್ತದ ಪೋಡಿ ಬುಡು ಒಂದು ಉಪ್ಪಿ. ಆಯ್ ಪೋಡಿ ಬುಡ್ ಬುಡ್ದು ಆಯನ ಬ್ಯಾಟಿಂಗ್ ಬರ್ ಬುಡ್ಪಿನ ಪೊರ್ತಾರಜ್ಜಿ ಆಯ್ ಅವಳು ಒಂಚನೆ ಪೋಡಿ ಕಾಲ ದಿನ ಪೊರಪುನದೆ ಕೈಟ್ ಆ ಮೈದ ಪತ್ತೊಂದೇ ಪೋದು ಗೊಬ್ಬರ ಬೊಪ್ಪಿ ಅವಳ ಗೊಬ್ಬುನಗನಿ ಆ ಪೋಡಿ ಬುಡ್ತಿನ ಅಂದಾಜಿಡಿ ಐತ ಮಂಡೇಡಿ ಅವಳ ಇಂಚಂದ ಬಂಡೇಡ ಪೂರ ಔಟ್ ಆದ ಟೀಮೆ ಪೋಪು ಜಂಗಾಲಂಚಿ. ಅತಿಯೇ ಅಲ್ಪ ಅವು ಏತ್ ಗಂಟೆಗೆ ಸುರು ಆಪುಂಡು? ಒಂದು ಏತ್ ಗಂಟೆ ಸುರು ಆಪುಂಡು? ಅವು I P L ಪೂರ ಸ್ಟಾರ್ಟ್ ಆಪಿನಿ 7 ಗಂಟೆ ಬೈಯದನ. ದೇಗಿಯಾ ದಾಯಪಂಡೆ ಎಂಕ್ಲಿಗೆ ಅಲ್ಪ ಗಂಜಿ ಚಟ್ನಿ ಮಲ್ಪರೆ ಆಪು ಜತೆ. ಏ ಏ ಎಂಚಿನ ಮಂಡೇ ಇರ್ನ I P L match ದಲ್ಪ ಗಂಜಿ ಊಟ ಪಾಡ್ನೆಟ್ಟಿತ್ತಾರೆ ನನ್ನ ನಿಗೋಲೊಟ್ಟು ಉಂತಾರೆ ಆಪುಜಿ. ನಿಗುಲು I P L ದಲ್ಪ ಯಾಪ ನಿಗುಲು ಗಂಜಿ ಊಟ ಪೂರ ಪಾಡ್ರೆ ಬನ್ಪರ್. ನಿಗುಲು I P ಎಲ್ಗೆ team ಕಟ್ಟು ಪೆರಡೂರ್ ಮೇಲೆ ಆಟದವ್ರು ಕ್ಯಾಂಟೀನ್ ಪಾಡ್ನಿ ನಿಗಲೊಟ್ಟು ನನಲ ಮಿನಿ ಯಾನು ಉಂತಿಯರಂದಾಂಡ ನಿಗಲ ಕ್ಯಾಂಟೀನ್ ತೂರ್ ಪರ ಕನಕಿಜ್ಜಿಡ ಯಾನೆ ತೂವನ್ನೆಕ್ಕ ನಿನ್ನ ಬ್ಯಾಟಿನೇ ಪಾತೋ ತೂರ್ ಪರ್ ನಿಗುಲು ನಿಗಲೆ ಮಲ್ಲ ನಮಸ್ಕಾರ ಮಾರ ಆ ಜನ ಕೊಲು ಮಾರೆ ಮೊಕುಲು ಗೊಬ್ಬು ನಂದ ಎಂಚಿನಲ್ಲ ಅಲ್ಪಡ ಯಾನ್ ಎನ್ನ ಕೆಲಸ ಮಲ್ಪೆ ಇತ್ತೆ ಬರಲೇರಿ ಇನಿತ್ತ ಈ ಕಲಾವೇದಿಕೆಗೆ ಸಮರ ಸಾರಥಿ. ಅಯ್ಯೋ ಬಾರಿ ಖುಷಿ ಬಾರಿ ಖುಷಿ ಅಂತೆ ನಮ್ಮ ಮಗ ಕೊಂಜಿ ಪೊದು ಫಿಕ್ಸ್ ಆಡತ ಬಾರಿ ಖುಷಿ ಪಂಡ ಬಾರಿ ಖುಷಿ. ಪೊಣ್ಣು ಮಾತ್ರ ಒಂತೆ ಜೋರುಲ್ಲಲ್ ಮೂಳುಡ್ದರ ಆಗಿನಿ ಹೋಯ್ಕಿಲ್ಲ ಮದ್ಮೆ ಅದು ಇಲ್ಲಡೆ ಬರಡಾಲು ಅಲ್ಲಿಗೆ ದಾದ ಮಲ್ಪಡು ಪಂದಿಂಗ್ ಗೊತ್ತುಂಡು ಆಡಲ ಪಾಪಯೇ ದಾದ ಗೊತ್ತುಂಡೆ ಪೊಣ್ಣು ತೂದು ಬತ್ತಿನೇ ಬತ್ತೀನಿ ಮದುವೆ ಅದೇನ ನಾಲ್ ದಿನಟ್ಟೆ ಪಾರ್ಪೋತಿನ ಕಂಡನಿ ಇಲ್ಲಡೆಗೆ ಬರಡ. ಅಯ್ಯೋ ದೇವಿರೇ ಯಾನ್ ಪಾತಿರಂದು ಮೂಲೆ ಬಾಕಿ ಆಯೆ ಎಂಕ ನನ್ನ ಬಂಗಾರ ಓ ಟೈಲರ್ ಶಾಪ್ ಆರುಂಡತ ಆ ಟೈಲರ್ ಒಂಜಿ ಏಪತ್ತುಂಡಲ Blouse ಮದ್ಮೆ ಕೊರ್ಪಂಡ ಬಾಯಕೆ ಕೊರ್ಪೆ ಅನ್ಸಿನ ಟೈಲರ್ ಅಯ್ಯೆ ಇತ್ತದ they ಓಯ್ ಓಲರೆ ಯಾಂಚೂರು ಟೈಲರ್ ಶಾಪ್ ಹೋದ್ ಬರ್ಪೆ ಇಲ್ಲದಲ್ಪ ಜಾಗ್ರತೆ ದಾನೆ. ಹಲೋ ಹಾ ಅಂದ್ ಯಾನೆ ಓ ಈವೆಂಟ್ ದಾರ ಓಲರೆ ನನಗೆ ಕದ್ರಿಡಿ ಉಲ್ಲರಾ ಅಲ್ಪನಾ ಅಲ್ಪ ಎದುಡು ಮಲ್ಲ ಇಲ್ಲ ತೋಜುಂಡಿ ಅವೇ ಎನ್ನೆ ಇಲ್ಲ ಯಾನ್ ಉಲೈ ಉಲ್ಲೆ ಸೀದ ಉಲೈ ಬಲ್ಲೇರಿ. ಅಯ್ಯೋ ದೇವರೇ ಈ ಈವೆಂಟ್ ದಕ್ಕಲ ಬತ್ತಾಂಡು ಯಾನ್ ಲಿಸ್ಟ್ ಲ ಮಲ್ತೀನಿ ಇಜ್ಜಿ ತಿಂಚಿನ ಮಲ್ಪುನು ನೀರು ಬಿಟ್ಟು ಅವನು ದೇರು ಉಂಟು. ಓಯ್ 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 ಓಡಿಗ್ ಅವಲೊಂಜಿ ಮಲ್ಲ ಇಲ್ಲುಂಡ ತಾಂಚ ಮಲ್ಲ ಇಲ್ಲ ಒಂದು ಬೊಕ್ಕ ಇಲ್ಲೇನಾ? ಓ ನು ಮಲ್ಲ ಇಲ್ಲುಂದುವೇನಾ? ಆ. ಓ ದೇವರ ಛ ಛ ಛ ಛ ಛ. ಇದು ಯಾನ್ ಏರು ಅಂದಾಜ ಈಗ ಈರೇರು ಯಾನ್ ಇಂದು ಈವೆಂಟ್ ಈವೆಂಟ್ ದಾರ ಈರು ಓ ನವೀನೇರ್ ಕಡಪುಡ್ನಿ ಇರೇನೇನಾ? ನವೀನ್ ಶೆಟ್ಟಿ ನನ್ನ ಕಡಪುಂಡು ಮಲ್ಲ ಮಲ್ಲ ಇವೆಂಟ್ ಅಂದ ಎನ್ನ ಯಾನ್ ವಿಜೆ ರಾಜ್ ವಿಜಯ ರಾಜ್ ವಿಜಯ ರಾಜ್ ಇವೆಂಟ್ ದಾರು ಈವೆಂಟ್ the ಅಂದ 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 ಅಂಚ ಪಣ್ಣಾಗ ಆರ್ ಮಂಡೇರು ಮಾರಿ ಮಲ್ಲ ಇವೆಂಟ್ ಉಂಡು ಇರ್ಪರೋಡು ಉಂಡು ಅಂಚ ಒಂಜಿ ಮದ್ಮೆದ ಇವೆಂಟ್ ಉಂಡು ಇರ್ದಾಲ ಮಂಡೆ ಚನ್ ಪೊರ್ಚಿ ಎಂಕಲ ಇವೆಂಟ್ ಪೂರಲ ಉಂಡು ಪೂರ ವ್ಯವಸ್ಥೆ ಉಂಡು ಪೂರಲುಂಡಿ ಖಾಲಿ ಮದಿಮಾಲ್ ರಾತ್ರಿ ಬತ್ತ ನಾನು ಮನದನಿ ಕಾಂಡ ರೆಡಿ ಮಲ್ತ ಕಡಪುಡು ದುಮ್ನಾನಿ ಬತ್ತನಾಂಡ್ ಆ ಬ್ಯೂಟಿ ಪಾರ್ಲರ್ ಬತ್ತದು ಕಾರ್ದ ಕಡೆರ್ದು ಕೊಡಿ ಮುಟ್ಟ ಹೂ ಅಂದಿ ಪೆಡಿಕ್ಯೂರ್ ಗಿಡಿಕ್ಯೂರ್ ಪೂರ ಮಲ್ತದು ಜಲ್ಲಿ ಪಾಡ್ದು ಒಂಜಿ ಎಂಚಿನ ಓಡೆ ಮುಟ್ಟ ಪಂಡ ಎಂಕಲನ ಇವೆಂಟ್ ಮಿನಿ ಬತ್ತನಂದಾಂಡ ಸಪ್ತಪದಿಗೆ ಅರಿ ಸಮೇತ ಎಂಕಲೆ ಕೊರ್ಪುನು ಹೂ ಅಂದ ಸಪ್ತಪದಿಗೆ ಅರಿ ಪತ್ತು ಒಂಜಿ ಪತ್ತು ಪದ್ನಾಲು ಹೆಜ್ಜೆ ಮುಟ್ಟಲ ಎಂಕಲೆ ಅರಿ ಕೊರ್ಪು ಪದ್ನಾಲಿಜ್ಜಿ ಏಲ್ ಏಲ್. ಮಲ್ಲಕ್ಕಲ ಮದಿಮೆ ಮಲ್ಲ ಹಾಲ್ಡಾನಾಗ ಅರಿ ಜಾಸ್ತಿ ಬೋಡಾಪುಂಡು ಹೂ ಅಂಚಾತೆ ಆ. ಬೋಡ ನಾಲ್ ಎಕ್ಸ್ಟ್ರಾ ಹೆಜ್ಜೆಲ್ಲ ಪಾಡ್ಲಿ ಆವಡ್ ಆವಡ್ ದೇವರ ಎಂಕ್ ಮಸ್ತ್ ಖುಷಿ ಆಂಡ್ ಈ ಪ್ರಾಯಡ್ಲ ಒಂಜಿ ಮದಿಮೆ ಆರೆ ಒತ್ತೊಂಡರತ ಎಂಕ್ ಅವು ಖುಷಿ. ಏರಿಗೆ ಮದ್ಮೇರಿಗೆ ಆ. ಏರಿಗಿತ ಮದ್ಮೇರಿಗೆ ಇರೇಗ್ ಪುಡದ್ ನೀರ ಕಣ್ಣು ಪುಡಂಜಾಪರ ಪೊದೆಪು ದಿಪ್ಪಿತ್ತೆ ಮದ್ಮೆ ಎಂಕತ್ತು ಮಗ ಎನ್ನ ಮಗಕ್ಕು ಮಗಕ್ಕ ಶ್ಯೆ, ಈತ್ ಒಂಜಿ ಯಂಗ್ ಪೊಂಜೋನ ಮಗಕ್ಕ ಒಂಜಿ ಮದಿಮೆ ಪನ್ನಾಗ ಓ ಇರೆಗ್ ಅಂಚ ಕನ್ಫ್ಯೂಷನ್ ಆಂಡ್ Confusion ಆಂಡ್. ಅವಿಂಕ ಎಲ್ಲಿ ಪ್ರೈಡ್ ಮದ್ಮೆ ಇಂತುಲಿ ಎಲ್ಲಿ ಪ್ರೈಡ್ ಮದ್ಮೆ ಆಂಡ ತೊಂದರೆ ಇಜ್ಜಿ ಮೇಡಮ್ ಎಲ್ಲಿ ಪ್ರೈಡ್ ಜೋಕುಲಾತನ ತಾವ್ ಎಂಕ್ ಅವು ಮಂಡೆಚ್ಚ ಇರೆಗ್ ದಗ ಮಂಡೆ ಬೆಚ್ಚ ಎಲ್ಲಿ ಪ್ರೈಡ್ ಜೋಕುಲಾಯಿನ ಬನ್ನಾಗ ಆಂಡಪ್ಪ ಆಯ್ತು ನಾನು ಗೊತ್ತಿಜ್ಜಂದೆ ಹಾ ಗೊತ್ತಿತ್ತದೆ ಹಾ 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 ಅಂಚ ಆವಡ ಒಂಜಿ ಮದಿಮೆದ ಒಂಜಿ ಇವೆಂಟ್ ಬೈದ ಇರ್ತಾಲ ಮಂಡೆ ಅತ್ ಈರ ಪುದರ್ದಾದ ಪಂಡಾರೆ ಎನ್ನ ವಿಜಯ ರಾಜ್ ವಿಜಯ ರಾಜ್ ಆ. ಹಾ ಇತ್ತೆ ಪೂರ ವಿಜಯನಕಲು ಉಂದೆ ಈವೆಂಟ್ ದನಿ ಫಂಕ್ಷನ್ ಹೋಯ್ತು ಅತಿ ಪಲ್ಲಕ್ಕಿ ಇರುವ ಚಾನಲ್ ವಿಜಯ ದುಲ್ಲಾರು ಚಾನಲ್ ವಿಜತ್ ಬೊಕ್ಕ? ಅವು ವಿಜತ್ ಬೊಕ್ಕ? ವೆಂಕಪ್ಪ ಜೋಡ್ ರಸ್ತೆ ವಿಜೆ ವೆಂಕಪ್ಪ ಜೋಡ್ ರಸ್ತೆ ಹಾ ವೆಂಕಪ್ಪ ಜೋಡ್ ರಸ್ತೆ ಬಂದದ ಯಾನ್ ದೀನ ನಂಗೆ ಇವೆಂಟ್ ತಿಕ್ಕೊಂಡ ಐಕ್ ವಿಜಯ ರಾಜ್ ಅವು ರಾಜದಾಯಗಳು ರಾಜ್ ಸೇರ್ಸಾಯಿನಿ ಟಿವಿ ಡಿಟ್ಟನಾಕಲ್ ಪೂರ ವಿಜೆ ಸೇರ್ಸಾವಿರ ನಿಜ್ಜಿ ಆ. ಇತ್ತೆ ನವೀನ್ ಶೆಟ್ರು ವಿಜೆ ನವೀನ್ ಶೆಟ್ಟಿ ಬರೆ ಪೇರ ಇತ್ತಿ ಖಾಲಿ ಆತೆ ಗೊತ್ತಂಡೆ ಇರ್ದಾಲ ಮಂಡಿ ಜನ ಪೊಡ್ಚಾನ್ ಬಾರಿ ಮಲ್ಲ ಇವೆಂಟ್ ಮಲ್ತೆ ವಾ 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 ದೇವ ಅತತ್ ನೆಡ್ದುಂಬೀರ್ ಮಲ್ದಾರ ವಾ. ಆ ಈವೆಂಟ್ ಮಲ್ದೆ ಇತ್ತೆ ಒಂದು ಮರತಂಡ ಓಲಾವ್ ವಾ? ಓಲಾವ್ ಒಂದು ಓಲಾ ಓಲಾ ಇರೇಗ್ ಓಲಾ ಅವ್ಲು ನಮ್ಮ ಇವೆಂಟ್ ಅತ್ತು ಇತ್ತೆ ಈರ್ ಈವೆಂಟ್ ಮಲ್ಪನಾರ ಇದೇ ಕೆಲವು ಪ್ಲಾನ್ ಇಪ್ಪಡತೆ ಅಂದ್ ಇರ್ ಮಂಡೆ ಚಾನ್ ಪೊಡ್ಚಿ ಇರ್ ನಮ್ಮ ಮಗನ ಮದುವೆ ಕರಾವಳಿ ಉತ್ಸವ ಮೈದಾನ ದಿಕ್ಕ ಕರಾವಳಿ ಉತ್ಸವ ಕರಾವಳಿ ಉತ್ಸವ ಮೈದಾನ ಮದಿಮೆ ಅತ್ತು ಅವ್ಲು ಪಾರ್ಕಿಂಗ್ ಜಾಗ ಇಜ್ಜತಿ ನೇರು ಮೈದಾನ ಪಾರ್ಕಿಂಗ್ ಮಲ್ಪುಗ ಇತ್ತೆ ನೇರು ಮೈದಾನ ಪಾರ್ಕಿಂಗ್ ಹಾ. ಕರಾವಳಿ ಉತ್ಸವದಲ್ಪ ಮದ್ಮೆನಾ ಮದ್ಮೆ ಐಡ್ದು ಮದ್ಮೆಲ ಅವಲೆ ತಿಂಡದಾನೆ ನೇರು ಮೈದಾನಡಿ ನೇರು ಮೈದಾನ ಮದ್ಮೆ ದಿಕ್ಕ. ಅಂದ್. ಸರಿ ನೇರು ಮೈದಾನ ಮದ್ಮೆ ದಿಕ್ಕ ಕರಾವಳಿ ಉತ್ಸವ ಪಾರ್ಕಿಂಗ್ ದಿಕ್ಕ ಆ ಬೊಕ ವನಸ್ಗ್ ಅಂಜಣ್ಣ ಪಾರ್ಕಿಂಗ್ ಲ ನೇರು ಮೈದಾನ ಪಡು ವನಸ್ ಕರಾವಳಿ ಉತ್ಸವ ಮೈದಾನ ದಿಕ್ಕ ಇತ್ತೆ ವನಸ್ ಕರಾವಳಿ ಉತ್ಸವ ಮೈದಾನ ಮದಿಮೆ ಮೂಲ ಮದಿಮೆಲ್ಲ ಪಾರ್ಕಿಂಗ್ ಲ ಮೂಲು ಹಾ. ಬೊಕ ಅಲ್ತಿರ್ದು ಜನಕ್ಲು ವನಸ್ಗ್ ಪೋಪಿ ನೆಂಚ ವನಸ್ಗ್ ನೇರು ಮೈದಾನ ಬಟ್ಟಾಲ್ ಬತ್ತೊಂದು ಕರಾವಳಿ ಉತ್ಸವ ಮೈದಾನ ಆ ಇತ್ತೆ ಅಕ್ಲೆಗೆ ಸಾರ್ ಬೋರ್ಡಾಂಡ್ ವಾ? ಸಾರ್ ಕುಡೋರ ಬೋರ್ಡಾಂಡ್ ಅಲ್ತಿರ್ದಾಡೆ ಮುಲ್ ತುರ್ದಿಡೆ ಬಟ್ಟಲ್ ದಿವರೆ ಬಟ್ಟಾಲ್ ಪಿರಾವ್ ನಂದಿ ಗುಡ್ಡೇಡು ಓ ಕೈದೆಕ್ಕದ ಬೊಕ್ಕ ಮೂಳೂರಿಗೆ ಪೋಡೋಡು ಇಜ್ಜಪ್ಪ ನವಭಾರತ್ ಸರ್ಕಲ್ ಮದಿಮೆ ಪೂರೆಲ್ಲ ಪನ್ನಡು ಕುಡ್ಲಾಡ್ ಅಂಚಿನ ಮದಿಮೆ ಆತ ಎಂಚಿನ ಒಂಜಿ ಒಂಜಿ ಪೊಂಜ ನಕಲ್ ಪೂರ ಬಟ್ಟಾಲ್ ಪತ್ತೊಂದು ನೇರು ಮೈದಾನರ್ದು ಕರಾವಳಿ ಉತ್ಸವ ಮೈದಾನ ಎಂಚಿನ ಬಲಿಪುನಿ ಇತ್ತೆ ಎಂಕಲ್ ಪೊಂಜೋಲು ಮದಿಮೆಗ್ ಜರಿತ ಸೀರೆ ಪೂರ ತುತ್ತೊಂದು ಹಾ. ಸೀರೆ ದಿರ್ತದ್ ಕಟ್ಟಿದ್ ಹಾ. ಕೈಟ್ ಬಟ್ಟಲ್ ಪತ್ತೊಂದು ಮುಲ್ ತುಡ್ದು ಇಡೆ ಅತ ಹಾ ಕಜಿಪು ಮುಗಿಂದ ಸೋಕ್ರು ಬಲಿಪುರು ಒಂಜು ಏನ ಐಕೆ ಇಡೀ ಕುಡ್ಲಾಡ್ ಇಂಚಿನ ಮದಿಮೆ ಆದು ಪೆರ ಬಲಿ ಶಿವಣ್ಣ ತುಲಿ ಎಂಚ ಬಲಿಪುನಿ ತುಕೆ ಬಟ್ಟಾಲ್ ಪತ್ತೊಂದು ಬಲೆಗೆ ಅಲ್ತಿಡ್ದು ಕುಡಿ ಇಡೆ ಇಂಚ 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 ಆತ. ಉಮೇಶ್ ಮಿಜಾರ್ ಎಡ್ಡೆ ಬಲಿಪೆರ ಕಲ್ಪದೆ. ನಿನ್ನ ಕೆತ್ತಡಿ ದಿಪ್ಪಿದ್ದಿಲ್ಲ ತುಲ. ಅಣ್ಣ ಯಾನ್ ಕಲ್ಪವಡು ನಿಜ್ಜಿ ಬೊಕ ಎಂಚಿನೇ ಬೊಕ ಎಲ್ಲ ಯಾ ನಮನೆ ಆವಡು ಮದ್ಮೆ. ಎಂಚಿನ ಬದ್ಮೆ ಅಲ್ತಿಡ್ದಿದೆ ಮುಲ್ತದಡೆ ಅವು ಪೂರ ಊಲ ಬೊರ್ಚಿ ಎಂಕ್ ಮಾತಲ್ಲ ನೇರು ಮೈದಾನ ಅವಡು ವನಸ್ ಪಾರ್ಕಿಂಗ್ ಫಂಕ್ಷನ್ ಅವಲ. ಆವ್, ಆವ್, ಆವ್. ಗೊತ್ತಾಂಡತ? Okay. ಡಿಸಿಗ್ ಲೆಟರ್ ಬೇತೆ ಕೊಡ್ತೇನು. ಆ ಡಿ ಸಿ ಪರ್ಮಿಷನ್ ಲೆಟರ್ ಕೊಡ್ತಾರೆ. Permission ದೊಂಪ ಪಾಡ letter ಕೊಡ್ತಾರೆ. ನಾನು ನಾಲ್ಕು ಜನ ಕಳ್ಬಿಡುವೆ. ನಾಲ್ ಜನನ? ನಾಲ್ ಜನ? ಆತ ಬೊರ್ಚ ಅಂದ್. ಜಾಸ್ತಿ ಅಂಡೆ. ಜಾಸ್ತಿ ಅಂಡ್. ಓಕೆ, ರಡ್ಡು ಜನ ಕಡಪುಡೆ, ರಡ್ಡು ಸಬ್ಬಲ್ಲ ರಡ್ಡು ತಿಪ್ಪಿಲ ಕಡಪುಡೆ, ನಿಖಿಲ್ ಒಂತಿ ಓಕೆರ ಸೇರ್ಲಿ. ಅಂದಪ್ಪ ಇಂಕಿಲ ಇಲ್ಲಡ್ಕುಲು ಇಲ್ಲದಕ್ಕಲಿ ಈವೆಂಟ್ ಮಲ್ಪವನ ದನಿಯಾನು ಕುಡಿ ಯಾನ್ ಬತ್ತ ಒಕ್ಕಡ ಎಲ್ಲ ಕೋರಿ ತೊಲ್ಲರ್ಲ ಎನ್ನನೆ ಲೆಪ್ಪ. ಓ ಪುಣ್ಯಾತ್ಮ, ಅವಳು 10,000 ಜನ ತಟನೆ. ಇರ್ ಮಂಡೆ ಕನ್ಪಡಿ ಕೋರಿ ದೊಲ್ಲಾರ ಇರನ್ ಜಪ್ಪಜಿ ಎಂಕಲ್ ಅಡಿಗೆದ ಕುಕ್ಕು. ಕುಕ್ಕು. ಎಂಚಿನ ಕುಕ್ಕು. ಆಯ್ ಒಂಜಿ ಕೈಪಾಡಿ ಅಂದಾಣ ನಾಲ್ ದಿನ ವಾಸನೆ ಬೋಪುಜಿ. ಸಾಬೂನ್ ಪಾಡ್ದು ತೆಕ್ಕೊಡು ಕೈ. ಸಾಬೂನ್ ಪಾಡ್ದು ತೆಕ್ಕೊಡು. ಆತೊಂಜಿ ಸ್ವಾದ. ಓ ಸ್ವಾದ. ಆಯಂಜಿ ಕ್ಲೀನ್ ತೂಡು, ಭಯಂಕರ ಕ್ಲೀನ್. ದಾತ ಪನ್ಪ. ಎಂಚಿನ ಆಯ್ ರಾತ್ರಿ ನಡು ರಾತ್ರಿ ಅವರ 2 ಗಂಟೆ ರಾತ್ರಿಗೆ ಲಕ್ಕುನು. ಲಕ್ಕದು. ಪಡಿಕೆ ಜೆಪ್ಪು. ಛೇ. ಬೊಕ ಎಂಚಿನಿ ಕುಕ್ಕು ರಾತ್ರಿ ಮೆಲ್ಲ ಪೋದು ಕೂಡುಗು ಪೋದು ಕೋರಿಗೊಂದತ್ತು ತೊಲ್ಲುದು ಕೈ. ಓ ಆತು ಹುಷಾರ್ಲಿಲ್ಲ. ಆತು ಹುಷಾರ್. ಓ ದೇವರೇ, ಅಪ್ಪಂಡ ಎಂಕ್ಲಿಗೆ ಅಂಚಿನನೇ ಕುಕ್ಕು ಬೋಡು. ಅಡಿಗೆದ ವಾಟರ್ ಪೂರ ಆಡನೆ ಕೊರ್ರೆ. ತುಕಾಯನ ನಂಬರ್ ಕೊರಿ ಇಂಕ್. ನಂಬರ್ ಬರ್ಚಿ ಉಲೈ ಫುಲ್ದೆ. ಓಲೆ. ಆಯ್ ಉಲೈ ಮಸ್ತ್ ಉಲೈ ಬೋರ್ಚಿ ಮೆ ಕಟ್ಟಾಪುಣಿಗೆ. ಬೊಕ ಯಾಯನ ಅವಲ್ದೇ ಗುಂತಾದನು. ಇತ್ತೆ ಬರ್ಪೆ ಬೇಲೆ ದಕ್ಲೆನ್ ಒಟ್ಟಿಗೆ ತೊಂಬರ್ರಾಪುಣೆ. ದಾನೆ ಒಟ್ಟಿಗೆ ಲೇತಾತ್ತಂಡ. ಅವಾಯ್ತ ಒಂದು ಪೂಜಿ ನಮೆ ಓ ಪೂವಪ್ಪ ಬಾ. ಅತಿಯ ವೀಜೆ. ಆಯ್ದ ಇಂಚ. ಎಂಚಿನ ಬನ್ಪರು ಮೇಡಮ್, ಎಂಚಿನ ಬನ್ಪರು ಒಂಜಿ 20 ವರ್ಷದ ಇಂಚ ಒಂಜಿ ಎಕ್ಸ್ಪೀರಿಯನ್ಸ್ ಕೈಯವು. ಕಜಿಪು ಉಪ್ಪು ಪಾಡ್ದು ಪಾಡ್ದು ಕಬಾಬ್ ಬಿಡ್ದು ಅಭ್ಯಾಸ ಅವು. ಮಲ್ಲ ಮಲ್ಲ ಫಂಕ್ಷನ್ ಗೆ ಮೇಜನ ಲೆತ್ತೊಂದು ಪೋದು ಅವಲ ಅವಲ್ ಪೋದು ಉಪ್ಪಡ್ ಬಲಸೊಡೊಂದಿಜ್ಜಿ. ಸೋಮನ ಮದಿಮೆಗುಂಬಿ ಎಂಚ ಉಪ್ಪಡ್ ಬಲಸದಿನಿ. ಎಂಚ? ಒಂಜಿ ದೊಂಪದ ಬರೀಟ್ ಉಂತುದು ಉಪ್ಪಡ್ದ ಭರಣಿ ಕೊಡ್ತೀನಿ. ಇಡೀ ಸಭೆಕ್. ಇಡೀ ಸಭೆಕ್. ಇರಕ್ಕೆ ಪೋದು ಬೂರ್ನ. ನಿರ್ಪಣ್ಣ ನಂಬರ್ ಸೋಮನ ಮದಿಮೆಗೆ ಶಿವನೇ ಬತ್ತದ ಮೂಲೆಡ್ ಕುಲ್ದುನಿ. ಉಪ್ಪಡ್ ಬತ್ತದ ಬೂರ್ನಗನೆ ಗೊತ್ತು ಕ್ಯಾಟರಿಂಗ್ ಎನ್ನ. ಎಂಕಲ 10,000 ಜನ ತಟ್ಟನಿಗೆ ಇಂಬಿದೆ. ಬೇರೆ. ಒಂದೇ ಒಂಜಿ ಕುಜ- ನಮಸ್ಕಾರ. ನಮಸ್ಕಾರ. ನಮಸ್ಕಾರ ಅಂದೆಟ್ಟು ಬೊರ್ಚಿ ಮಾರ ಇಂಚಾಕ ಮೇನ ಒಂಜಿ ಸ್ಪೆಷಾಲಿಟಿ ಪಂಡ ಒಂಜೇ ಒಂಜಿ ಕುಜಲ್ ಬುರ್ಜಿ ಐಕ್ ನೆಂದಿತ್ತು. ಅಂದ ಇಜಿನಲ್ಲ ಅಂಚಿನ ಅಡಿಗೆ ದಕ್ಕಲು ಬೋಡು ದೇಪಂಡ ಎಲ್ಲದಾನೆ ಕಂಪ್ಲೀಟ್ ಬರ ಬಲ್ಯತ ಒಂಜೆ ಒಂಜಿ ಕೂಜಲಿ ಬರ ಬಲ್ಯ ದಾನೆ. ಸರಿ ಸರಿ ಸರಿ, ನೆಟ್ಟು ಕುಜಲ್ ಉಪ್ಪೆರೆನೆ ಇಜ್ಜೆ. ಇಜ್ಜೆ ದೀತ್. ಬೊಕ ಉದಯ ಕರ್ಮಗು ದೀವಂದುನ ಇವೆಂಟ್ the publicity. ಪಲ್ಲೆಕ್ಕೆ ಈರ್ನ ಪುದರ್ ದಾತಿ. ಪೂವಪ್ಪ ಕಿನ್ನಿಗೋಳಿ. ಈರ್ನ ಊರು ಕಿನ್ನಿಗೋಳಿಯೇ. ನಿಕ್ಕಿದಾನೆ ಬೆಚ್ಚಾಪುನು. ಬೊಕ ಪೂವಪ್ಪ ಕಿನ್ನಿಗೋಳಿ ಬಣ್ಣ ಕೂಡ ಊರು ಯಾನಂಜಿ ಫಾರ್ಮಾಲಿಟೀಸ್ ಕೇನ್ಯಪ್ಪ. ಅಕ್ಕೆ ಯಾನ ಈತನಾಟ ಮೂಜಿ ಸಾರ ಮದಿಮೆ ಒಂಜಿ 700 ತೊಡಮನೆ ಒಂಜಿ 500 ಬಯಕೆ 4222 ಸಾವು ಒಣಸ ಮಲ್ತೆ. ಕೋಡೆ ಮೂಜಿ ಸಾರ ಬಣ್ಣ ಪ್ರಾಕ್ಟೀಸ್. ಆತ ಸಾವು ಮಲ್ದನ ನಿನ್ನ ಸಾವೇ ಜಾಸ್ತಿ ಅಂಡ್ರೋಡು. ಆದಂತ ಸಾವ್ದ ಅಡಿಗೆ ನಿನ್ನ ಓಡೆ ಒಂಜಿ ಒನಸ್ಗೆ ಪೋಲೆಗೆ ಲಾಸ್ಟ್ ಬತ್ತು ಜನಕ್ಕಲು ಪತ್ತು ಪನ್ಪುನು ನಿನ್ನ ಸಾವ್ದ ಅಡಿಗೆನ ಆತ ಬುಗರ್ವೀರ್. ಆತ ಎಡ್ಡೆ ನನ್ನ ಎಂಕ್ಲ ಒಂದು ಮದ್ಮೆದ ಎಂಚಿನ ಬಾತೇರ್ ನೀರು ಎಂಚಿನ ಬಾತೇರ್ ನೀನ ಬಾತೇರ್ ನೋಡ. ಯಾನ ಕೈ ಪಾಡಿ ಬೊಕ್ಕ ರಡ್ಡು ದಿನ ವಾಸನೆ ಪೋಪುಜಿ. ಅವೆಂಚ ಹಿಂಬೆ ಬಂತೇನಡ ಪಂಡರ ಪಂಡ ಆತ್ ಎನ್ನ ಅಡಿಗೆ ಆತೊಂಜಿ ಸ್ವಾದ ಬಂಡೆ ಕಡೆ ఒక ಒಂಜಕ್ಕೆ ನಮ್ಮೊಂಡತೆ ಏತೇ ಬೇಲೆ ಅಲ್ವಾಡು ಬೇಲಂಜಿ ನಮ್ಮ ಬಾರಿ ಬಾರಿ ಕ್ಲೀನ್ ಅತೀರಿ ಪೂರ ಬಂಡೆ ಈರ್ನ ಬಗ್ಗೆ. ಏಯ್ ಅಲ್ಲ ಯಾ ಜನದ ಮುಗಿದಿಗಿ ಅತ್ತ ಈಯೇ ಪಾತಿರ್ ಈ ಒರಿಯೇ ಪಾತಿರ್ ಎಂಕ್ಲೆನ್ ತಾಯ ಖಾಲಿ ಈತ ಮಲ್ತರ್ಲ ಇದಿನ ಅಂದ ಯಾನೊಂಚೂರು ಬಿಲ್ಡಪ್ ಕೊರ್ತೆ ಸುರುಕು. ಯಾನು ಯಾನು ಈ ಸಾರಿ ಸುರುಕು ಬರ್ಪೆ ಅಂದ್ ಈ ಪನ್ನಗನೆ ಎನ್ನೆ ಎಂಕ್ಲೆಗ್ ಈ ಸಾರಿ ದಾಲ ಇಜ್ಜಿನ್. ಈತಾಣ ಉಂಡತ ಮಾರ ಐಕ್ಕಲ ಕೊರ್ಪುಜ ಏ ಪಿದಾಯಿ ಬರ್ಚಿ ಪಿದಾಯಿ ಉಬ್ಬಿರ್ಚಿ ಹೌದಾ ಅಂತೀನಿ. ಉಲಾಯಿ ಉಬ್ಬಿನಿ ತುಲಿ ಹೆಚ್ಚಿನ ನೀಟ್ನೆಸ್ ಆತ ಅದಾದ ಬೆಚ್ಚಾಂಡ ಜನಕ್ ಬೆಚ್ಚಾತಿಜಿ ಬೆಚ್ಚ ಚೌಲಿ ದಾಲ ಗೆತ್ತೊನ್ವರ ದಾಲ ಗೆತ್ತೊನ್ವರ ಎಂಕ್ ಡಿ ಎಸ್ ಬ್ಲ್ಯಾಕ್ ಬಂಜವೆ ಆಗ ಓಟಿ. ಓ ಎಂಕ್ ಓಟಿ ವರ್ಚಿ ಬೊಕ ಎಂಕ್ ಒಡ್ಕಾವ್ ಒಡ್ಕಾವ್ ನಿಖಿಲ್ ಓಡೆ ಬಾರಿ ಬೈದ್ರನ ದಾಲ ಸರ್ಬತ್ ಜ್ಯೂಸ್ ಮಿನಿಗೆ ಸರ್ಬತ್ ಮೇ ಬಾಸೆ ಜನ ಸರ್ಬತ್ ಬಾರ್ನಾಗ ನಿಖಿಲ್ ಪೊಕ್ಕಡಿಗೆ ಸರ್ಬತ್ ಅವು ಬೇಗ ಜ್ಯೂಸ್ ಕನಲೆ ಫ್ರಿಜ್ ಇತ್ತನ. ಗೊತ್ತುಂಡತ್ತ ಎಂಚಿನ ಪ್ರಾವುಡು ಅಂಚಿನ ಗೊತ್ತಂತ ಮನೆ ಬಂದು ಕುಲ್ಲುಂಡು ಬರತ್ತ ಗೊತ್ತಂತ. ನಮಸ್ಕಾರ ಸರ್ಬತ್ ಓ ಬರ್ಪ ಕುಲ್ಲಿ ಕುಲ್ಲಿ ಅಪಾಗ ಊರ ಈ ರೋಜು ಮಲ್ಪುನೆ. ಅಲೆ ಅಲೆ ತೂಲೆ, ಈ ರೊಂಜಿ ದನಿ ಉಲ್ಲಾರು ಒಂಜಿ ದಿನ ನಾನು ಮರ್ಯಾದೆ ನಿಂಚ ಕುಲ್ಲಾದರ ಬೇಲೆ ದಕ್ಲೆ ವಾ ಮರ್ಯಾದೆ ತೂಲೆ. ಅವು ಕಲ್ಪೋಡು. ಬೇಲೆ ದಕ್ಕಲು ಇಡಲ್ಲ ಏರ್ ಬಲ್ಲಿಗೆ ಬೇಲೆದಾರಂದು ಆಮೇಲೆ ಕಂಡನಿ. ಕಂಡನಿಯ ಮಾರ. ಬೇರೆನಾ ಬೇರೆನಾ ಬೇರೆನ ಕಕ್ಕ ಇನ್ನ ಕಕ್ಕ. ಎನ್ನ ಕಂಡನಿಂದ ಪನ್ಪಿನಾರು. ನಿಕ್ಲೆಗೆ ಜನ ಇಜ್ಜಿನ ನೇನು ಪೂರ ಪಾಡುಂಡ ನಾಳೆ ಮಗುಜು ಬರ ಸಾವು. ಓ ಗೊತ್ತಾಂಡ ಅವು ಕೊಟ್ಟು ಬುದ್ಧಿ ಇದು ಬತ್ತೆ ಎಂಚಿನ ಅರ್ಥ ಅಂದ ನೇನು ಪೂರ ತೊಂದು ಬರ್ಪಾರ ಎಂಚಿ ನಿಖಲ್ನ ಎಂಜಿನ ಲವ್ ಮ್ಯಾರೇಜಾ? ಅಂದೀರಿಗೆಂಚ ಗೊತ್ತಾಯಿನಿ? ಅವು ಇಂಚಿನ ಪೂರ ಬೀಸಿ ಕೊಡೋದು ಲವ್ ಮ್ಯಾರೇಜ್. ಆ. ಏರು ಪ್ರಪೋಸ್ ಮಾಡ್ತೀನಿ? ಆರಿ. ಆರು ಎಂಚ ಪ್ರಪೋಸ್ ಮಾಡ್ತೀನಿ? ವಾ. ಅಲ್ಲೇ ಎಂಚ ಪ್ರಪೋಸ್ ಮಾಡ್ತೀನಿ? ಎಂಚ? ಅವು ಆಪುಂಡು. ಅಂಚತ್ತು. ಮಗ. ಅವು ಆವು. ಪುಣ್ಯಾತ್ಮ ಆರ್ I love you ಪನ್ನಿ. ಆ. ಓ, ಅಬ್ಬೋ, ಎಂಚಿನ ಅವಸ್ಥೆ. ಹಾ? ಹಾ ತುಲೆ ಮದ್ಮೆ ಗೇರ್ಪುರ ಬರ್ಪೇರು. ಏರ್ ಮಾತ? ರಮೇಶ್ ರೈ ಕುಕ್ಕೊಳ್ಳಿ, ಭಾಸ್ಕರ್ ರೈ ಕುಕ್ಕೊಳ್ಳಿ. ಅಯ್ಯೋ ಅತ್ತ ಬರೆಯ ಆರ್ ನಿಕ್ಲೆನ್ ಕುಲ್ಲುಲೆಂದು ಪನ್ನಿ. ಕುಲ್ಲುಲೆ ಬನ್ನಿ. ತುಲ ಮದ್ಮೆ ದಾನಿಡತ ಅಡಿಗೆದ ಎಂಚಿನ ಇತ್ತಿನಲ್ಲ ಪೂರ ಮೇರಡನೆ ಕೇನೊಡ್ದಾನೆ. ಹೊರಡಕ್ಕೆ ನೋಡ ಅನ್ನೇನ ಪುದರೆಂಚ? ಹಾ? ಜನಪ್ರತಿನಿಧಿ ಸುಳ್ಯದ ಬಂಗಾರ ಸುಳ್ಯದ ಅಂಗಾರನ ಪುದರ್ದಿ ತೇರ್ತುಲೆ ಅಂಗಾರೆ ಗಂಗಾಸರ. ಅಯ್ಯೋ ಪುಣ್ಯಾತ್ಮ. ಎಂಚಿನಗೆ ಪುದರ್ ಎಂಚಿನಗೆ? ಗಂಗಾಧರೆ. ಮಲ್ಲೇಜಿ ಗಂಗಾಧರೆ. ಎಂಕ್ ಚುನಾಗನೆ ಗೊತ್ತ ನೊರ ಉಂತುಲೆಗೆ ಅಲ್ಲೇ ನೇನ್ ತೂನ ಗೊತ್ತಾಪುಂಡು ಗಾ ಗಂಗಾಧರೆ ಹೀರೋನ ಚಪ್ಪ. ಅವು ಪಪ್ಪತ್ತವು ಅಡಿಕೆದಾರ. ಓ ಪುಣ್ಯಾತ್ಮ ನಿನ್ನ ಬೊಪ್ಪ ನಂದಕ್ಕೆ ಏನತ್ತು ನಿಕ್ಲೇಟ್ ಕುಕ್ಕೇರು ಅಂದು. ಕುಕ್ಕು ಮೇರೆ ಕುಕ್ಕು. ಆ ಜನ ಸರಿಜ್ಯ ಐಟಮ್ ಬೋಡಿಗೆ. ನಿಕ್ಲೇಡ ದಾದ ಐಟಮ್ ಪುರ ಉಂಡು. ಎಂಕಲ್ನ ಅಡಿಗೆ ದಾದ ಐಟಮ್ ಎಂಚಿನ ಬೋಡು? ನಿಕ್ಕದಾನೆ ಬೆತ್ತ ಒಟ್ಟು ನೀ ಆಗಿ ನಿಕ್ಕ ಸರಿ ಬರ್ಪುಣ ತಾ ಕೇನ್ ಸರಿ ಟಿಕೆ. ದಾದಾ ಇರಗ ದಾದಾ ಬೋರ್ಡ್ ಒಂದು ಎಲ್ಲ ಅಂಜಿ ಮದಿಮ್ಯಾಗ ಐಟಮು ಇರಗ. ಆ ಜನಕ್ಕೆ ಕೆಪಿ ಸಾರಿ ಉಂಡು, ಕೆಪಿ ಸಾರಿ ಉಂಡು ಇಂಚ ಪಾತಿರ್ಲಿ. ದಾದಾ ಬೋರ್ಡು. ಮಲ್ಲ ಮಲ್ಲ ಮದ್ಮೆ ಉಪ್ಪುಂಡು ಹುಕ್ಕ ಬೋಡು ಒಂಜಿ ನಾಲ್ ಬರೆಲ್ಲ ಹುಕ್ಕ ಬರಲ್ಲ ಬೇ. ಹುಕ್ಕಲಿನ ತಿಗಲಿಗೆ ಹೋಗ. ಸುಕ್ಕ ಮಾರಯ್ಯ. ಆ ತಿಗಲ್ಲ ಗಟ್ಟಗೆ. ಚಿಕನ್ ಸುಕ್ಕ. ಚಿಕನ್ ಸುಕ್ಕ ಅಂದ್ರೆ ಸುಕ್ಕ ಸುಕ್ಕ ಬಿಡು. ಬರಲ್ಲ ಅಲ್ಲ ಒಂದು ಬೋಡಿಗೆ ನಾನು ತಿಗಲ್ಲ ಕಟ್ಟ ದಾದಲ್ಲ ಬರಲ್ಲ ನೀ ಕಿನ್ನಿ ಬರಲ್ಲ ನಾಯ್ದ ಗಿನ್ನಿ. ಇಡ್ಲಿಯಾ ಇಡ್ಲಿಯಾ? ಇಡ್ಲಿಯಾ? ಓ ಕೆಪ್ಪ ಚಿಕನ್ ಚಿಲ್ಲಿ ಕೇನ್. ಚಿಲ್ಲಿಯ ಮಾರ್ರೆ ಇಲ್ಲಿ ಚಿಕನ್. ವನಸ್ ನಾಲ್ ಟ್ಯೂಬ್ ಲೈಟ್. ವನಸ್ ಇರೇಟ್. ಇರೇಟ್ ಇರೇಟ್. ಏ ವನಸ್ ಇರೆಟ್ಟೆ ಮಾರಯ್ಯ ಆರ್ ಪನ್ನಿ ಗೀ ರೈಸ್ ಬೋಡೆ ಎಂದು. ಗೀ ರೈಸ್ ಗೀ ರೈಸ್ ಕುಡೊಂಜಿ ನೇಚೋರು ಸರ್ವಧರ್ಮದಲ್ಲಿ ಬರ್ಪೇರು, ಹಿಂದೂಲು ಬರ್ಪೇರು, ಮುಸ್ಲಿಮರು ಬರ್ಪೇರು, ಕ್ರಿಶ್ಚಿಯನ್ಗಳು ಬರ್ಪೇರು. ನಮಕ್ ಇನ್ನುಲೆಗೆ ನಮ್ಮೊಂಜಿ ಗೀ ರೈಸ್ ಕೊರ್ಕ. ಮುಸಲ್ಮಾನ ಬಾಂಧುಲೆಗೆ ನಮ್ಮ ದಾದ ಕೊರ್ಕ ನೇಚೋರು ಕೊರ್ಕ. ಎಂಚಿನ ರಡ್ಲ ಒಂಜೆತ್ತ ರಡ್ಲ ಒಂಜೆ ಬೋಡಿಗೆತ್ತ. ಆರ್ ದಾದ ಪನ್ನಿ ರೈಸ್ ಒಡು ವನಸ್ಪುರ ರೈಸ್ ಒಡು ಒಂದು. ರೈಸ್ ಒಡು. ಗೊತ್ತಾಣತ ಒಂಜಿ ರಡ್ಡು ಬಾಕ್ಸ್ ಅಮಾಂಪನ್ ದಯಪಂಡ. ಆ ದೂರ ದೂರದ ಅಕ್ಲು ಬರ್ಪುನು, ದೂರ ದೂರದ ಪನ್ನಗ ಅಕ್ಲು ಮೀದು ಪೂಜೇರು ಅಕ್ಲೇನು ಮೀಪದ ನಮ್ಮನೆ ಕಡಪುಡ್ರೆ ಅಮಾಂ. ನಿನ್ನ ಕುಟುಂಬದ ಅಕ್ಲು ಲೇರ ಮೂಲ ಮೀಪಾರ. ಆರ್ ಕಬಾಬ್ ಕೇನು ಮಾರಯ್ಯ ಚಿಕನ್ ಕಬಾಬ್. ಕಬಾಬು ಕೆ ಮಾರ ಕಬಾಬು ಅಮಾಮತ್. ಬೇತಾದಿ. ಇಂದು ಅಕಿಮುಂಡ ಹೋರಾಟ ಮನ್ಪಗ ಅಕಿಮುಂಡನ ಹೋರಾಟ ತಿಂದು ಪೊಡೆಚಿ ನಮ್ಶ ನಮ್ಮ ಕ್ಯಾಟರಿಂಗ್ ಡ್ಯಾನ್ ಬಾರ್ ರೈಸ್ ಅಕಿಮ. ಪುಣ್ಯಾತ್ಮ ಐಸ್ ಕ್ರೀಮ್ ಬೋರ್ಡ್ ಪನ್ಪಿನಾರು. Ice cream ice cream. Ice cream. Akim Akim. ಬೇತಾದ board. ಎಬಿ ಕಕ್ಕೆದಬಿ ಸೈಟ್ ನಿಕ್ ಮೇಕಪ್ ಡೆ ಕುಲ್ದೊಲಿ ಮಾರ ಇಡಿ ಬತ್ತದು ಸೈಡ್ ಪೋದಾಯ್. ನಿನ್ನ ಕೆತ್ತನೆ ದೀಪೆ. ఒక ಓ ಡೈಲಾಗ್ ಓಲೋಲ್ ಪಾಠ ಸಾಂಗ್ ಮಾಡ. ಅಗ್ಗೆನ ಬೀಡ ಬೋರ್ಡ್. ಬೀಡ. ಅದೇ ಬುಕ್ಕೀರ್ದಾದನ ಪನಂದಿತ್ತರತ್ತೆ ಪಾಯಸ ಹೋಯ್ತಾನೆ. ಕೆತ್ತಂಡ ಕುಲ್ಲವೇ ನಾಯಿಂಡೆ ಮೋಣು ಮಣ್ಣಿ ಏರೆ ಬತ್ತೇನಿ. ನಿಕ್ ವೈಟ್ ಹಾಕೊಡು ಬನ್ನಿ ನಿಕ್ ವೈಟ್ ಹಾಕೊಡಾರ್ಲ ಯಾರ್ಲಾರ್ಲ ಡಿಸ್ಕಸ್ ಮಲ್ತೊಂದುಲ್ಲ ಪಾಯಸ ಬೋರ್ಡು ನಾರ್ ಪಾಯಸ ಬೋರ್ಡು ಬನ್ನಿ. ಪಾಯಸ ಬೋಡು. ಆ ಜನ ಬೇತಲ ಬೊಡ್ಚಿನ್ ಬನ್ಯಪ್ಪ ಬೇತದಲ ಬೊಡ್ಚಿ ಮಾಡ ತುಲದ ನಿ ಕರಡ ಪಾತಿರ್ದ ಅಂತ ಪಂಡ ಯಾನ್ ಬೊಕ್ಕ ಕೇಂದ್ರ ನಿಕ್ಕೆ ವಾಟ್ಸ್ಆಪ್ ಮಲ್ಪೆ ಅಂತ ಒಂದು ಪಂಡಿಲೇಕ ಬೊಕ್ಕದಾದ ಗೊತ್ತನ ಸಂಗೀತ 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 ಮಲ್ಪು ಸರ್ ರಸಮಂಜರಿ ಆಯ್ತಾ? ಆ ರಸಮಂಜರಿ ಮಲ್ಪುಗ ಮಲ್ಪುಗ ಆರ್ಕೆಸ್ಟ್ರಾ ಉಂಡು ಎಡಿಟಿಂಗ್ ಸಿಂಗರ್ಸ್ ನಕಲ್ ಸಿಂಗರ್ಸ್ ಈಗ ನಾನು ಪದ್ಯ ಬಂದ್ಬಿಡು ಬಾರಿಸೋಗದ ಪದ್ಯ ಎಂಕೆ ಎಡ್ಡೆ ಸಿಂಗರ್ಸ್ ಎಡ್ಡೆ ಕಲಾವಿದ ಇರ್ಬೋದು ಎಡ್ಡೆ ಕಲಾವಿದ ಬೋಡು ಬೊಕ್ಕ ಮೀದ ಲಾಟ್ ಬೋಟ ಆಯ್ ಅಡಿಗಿದಾಗ ಎಂಕದಾಗಿಯ ಕೋಡೆ ಪೋಸ್ಟರ್ ರಿಲೀಸ್ ಆತನ ಹೊಸ ಪಿಕ್ಚರ್ ಮಲ್ತು ಹೀರಾಯ್ ಮೊಕ ಅಂದ ಅಂತ ಎನ್ನ ಕಂಡಲದಲ್ಲ ಕಮ್ಮಿಜ್ಜಿ ಆ ಪದ್ಯ ಪದ್ಯ ಪೂರ ಆರ್ಕೆಸ್ಟ್ರಾ ಕ್ಯಾಪ್ಟನ್ ಕುಲ್ತಾಲ್ಪ ಆ ಜನ ಪದ್ಯ ಬಂದ್ಬಿಡಿಗ ಮಾರ್ರೆ ಅವಾಬುಜಿ ಪದ್ಯ ಏ ಏ ನಿನ್ನ ದಾದಯ್ಯ ಈವೆಂಟ್ ಮಲ್ಪವನ್ ಯಾನ್ ಕಾಸ್ ಕೊರ್ಪುನಿ ಯಾನ್ ಮುಚ್ಚಿದ ಕುಲ್ಯ ಕುಲ್ಯ ಎನ್ನ ಕಣ್ಣಲ್ಲಿ ತಾನೆ ಚಲ್ ಮಲ್ಪುನಿ ಪನದ್ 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 ಚಲ್ ಮಲ್ಪುನಾರ್ಲ ಪನಡ್ ಪನಡ್ ತೂಲೆ ದಿ ಒಂಜಿ ಲೈನ್ ಪನ್ಲೆ ಇರು ಅಲೆ ಸೈಕಲ್ ಉರ್ಲೆ ಕೊಲೆ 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 ಓ ಮಾರಿ ವಂಚಿನ ಮಾಡು ಪದ್ಯ ಪಂಡ್ರ ಮೈಕಾಗೆ ಮೈಕ ಮೈಕ ಓ ಮೈಕ ಕೊರ ಮಾರ ಮೈಕ ಲಕ್ಕ ಗಣೇಶ ಲಕ್ಕ ಲಕ್ಕ ಓ ಲಕ್ಕನ ಪನ್ಯತ್ತು ಎಕ್ಕೋ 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 ಇತ್ತೆತ್ತು ಬೊಕ್ಕ ಆಪ್ ಆಪ್ ಕೊಂದಲ್ಲ ಒಂಚೂರು ಪಾಡ್ದು ಪನ್ನಡ ಏ ಏ ಉಂತು ಬರೆ ಆಯ ದೂರ ಆಪ್ ಕೊಂದರ ಆಪ್ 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 ಆರ್ ಪನ್ನಿ ಶಾರ್ಪ್ ಬೋರ್ಡ್ ಶಾರ್ಪ್ ಹೆಚ್ಚಿನ ದರ್ಜೆ ಸ್ವರಕ ಶಾರ್ಪ್ ಮಾರ ಪಲ್ಲೆ ಪಲ್ಲೆ ತೊಂದರೆ ಓ I I I ಯಾ ಮೋ ಆ ಚೆಕ್ ನಮ್ಮೊಂಜಿ ತುಳು ಸಾಹಿತಿ ಸೀತಾರಾಮ್ ಕುಲಾಲ್ ಬರೆತನಂಚಿತಿ ಪದ ಮೋಕೆದ ಸಿಂಗಾರಿ ಉಂತುದೆ ಒಯ್ಯಾರಿ ಏತ್ ಪೊರ್ಲು ಬಂತು ಐತಿಲ್ಲ ಈತನ ಆ ಫಂಕ್ಷನ್ ಉಂತುದು ಯಾಣ ಮೂಲು ಕಾಚುಡು ಬೊಕ್ಕದ ಲೈನ್ ಅಂತೆ ಬಂಗದ ಮಾರ್ರೆ ಐನು ಮಿನಿ ಆ ಜನ ಪಂಡ ದಾದಾವು ದಾದಾ. ಓ ಪೊಣ್ಣೆ ನಿನ್ನ ಬೇತ್ ಬೇತ್ ಏರಿ ಏರಿ ಆಮೇತ್ರಿ ನಮ್ಮೆ ಯಾವ ಆತದು ಓ ರಾಮನ್ ಆವ ಅಂದ ಎಂಕ್ ಸಂಗೀತದೊಟ್ಟುಗು ಎಡೆಡ್ ಡ್ಯಾನ್ಸರ್ಸ್ ನಕಲ್ ಡ್ಯಾನ್ಸ್ ಯಾನ್ ಮಲ್ಪೆ ಈ ಅತ್ತೆ ಎಂಕ್ ಪೊಣ್ಣುಲ್ ಬೋಡು ಪೊಣ್ಣೆ ಯಾನ್ ಪಾಡುವೆ ಮುರಣಿ ಆಯ್ನತ್ತ ಪಾಡ್ದಿನಿ ಪಂಡ ಪೊನ್ನೇಸ ಪಾರ್ದೀನಲ್ಪ ಮುರಾಣಿ ಪೇರಾಡಿಡ ಕೊನತ್ತದು ವಿಗ್ ಕೊನತ್ತು ಕುಲ್ಲ ದೇತ ಬಂಗ ಮೈದೆ ಉಲ್ಲ ಇಡು ಈತ ಅಂದ ನಲ್ಪನಂದ ಎಂಕರ ತೂವೋಡು ನಿಕಲ್ಲಾಲ ನಲಿಪಾವ ಯಾನ್ ಸ್ಟೆಪ್ ಪಾಡೆ ಮದಿಮೆ ದಾನಿ ನಿಕಲೆ ಬಲೆ ಇದು ಎಂಕಲ ನಲ್ಪೋಡ ಸ್ಟೆಪ್ ಪಾಡ್ ಕಲ್ಪ ಯಾನ್ ಕೊರಿಯೋಗ್ರಾಫರ್ ಬಲೆ ಆಯನಿ ನಲಿಪಿ ತುಕ ಪಾಡು ಇಂಚಿನ ದಕ್ಕಲೆ ಒಂದೇ ಕಡೆ ಇಂಚಿನ ದಕ್ಕು ಡ್ಯಾನ್ಸ್ ಗಾಯ ಬುಡ್ಚಿ ಡ್ಯಾನ್ಸ್ ಗಾಜನ ಬುಡ್ಚಿ ಎಕ್ಕಡ ತಕ ಒಂದೇ ಸ್ಟೆಪ್ ಉಂಡು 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 ಕುಡಂಜಿ ಉಂಡ ತುಕದ ಮುಸಲೇರ ಇಂಚಿಡ್ದು ಉಂತ ಈತ ಇಂಚಿಡ್ದು ಶುರು ಮಲ್ತೆ ಇಚ್ಚಿ ನಡುಡ್ದು ಉಂಡ ಪಾಡಿಗಾರ ಓ ಯಾವ ಆಯನ ಡ್ಯಾನ್ಸ್ ಬುಡ್ಚಿ ನಿನ್ನ ಮಾತ್ರ ಯಾವ ಸಿಂಗರ್ ಅಂತ ಪಂಡತ ತುಕೋರ ಪದ್ಯ ಪನ್ನಡು ಓ ದೇವರೇ ಇನ್ನಿತ್ತ ಎಪಿಸೋಡ್ ಏರೆಗೆ ಬೀಜಾರ್ ಅನ್ನಪ್ಪರಿಗೆ ಅರ್ಪಣೆ ಅಂಚಾದ ಪುನಃ ಯಕ್ಷಗಾನದ ಸಾಂಗ್ ಏಸು ಪನ್ಪೆ ಯಕ್ಷಗಾನದ ಯಕ್ಷಗಾನಂ ಗೆಲ್ಗೆ ಅಂದ ಬೊಕ ತುಲೆ ಯಕ್ಷಗಾನದ ಪದ ನಿಮ್ಮಂತ ಯಕ್ಷಗಾನ ಲಾಸ್ಟ್ ಟೈಮ್ ಅವರ ಮಲ್ತಿದ್ದ ಜನ ನಿಕ್ಲು ಅವೇ ಯಕ್ಷಗಾನ ತುಲ ಕಾರ್ಡ್ ಬತ್ತಿನಲ್ಲ ಕಾಕೆ ಯಕ್ಷಗಾನ ಮಿನಿ ನಿಕಲ್ ಬಂಡ ಎಲ್ಲ ಕೇಸ್ ಮಾಡ್ಯಾರ ಆರೆ ಬನಾಡು ಇತ್ತೆ ಕೊರ್ಲೆ ಎಕ್ಕು ಗೊತ್ತಾಣತ ಅನ್ನ ನೃತ್ಯ ತುಲೆ ಲಕ್ಕದು ತಾರ್ಮನಿ ಬಾರಿಸಲ್ಲ ಮೊಸರದಿ ಕೊಳ್ಳಿರಲ್ಲ ಮಾಲಿನಿಯರು ಮೊಸರದಿ ಕೊಳ್ಳಿರಲ್ಲ ಅವ್ವ ಅವ್ವ ಮೊಸರದಿ ಕೊಳ್ಳಿರಲ್ಲ ಮಾಲಿನಿಯರು ಮೊಸರದಿಕೊಳ್ಳಿರಲ್ಲ. ಪಶುಗಳಿಂದ ಕರೆದ ಹಾಲಿಗೆ, ಪಶುಗಳಿಂದ ಕರೆದ ಹಾಲಿಗೆ ಹೆಪ್ಪನಿಕ್ಕಿದ ಅಚ್ಚ ಹೊಸಗೆನೆ. ಪಶುಗಳಿಂದ ಕರೆದ ಹಾಲಿಗೆ ಹೆಪ್ಪನಿಕ್ಕಿದ ಅಚ್ಚ ಹೊಸಗೆನೆ ಮೊಸರದಿಕೊಳ್ಳಿರಲ್ಲ. ಅವ್ವ ಅವ್ವ ಆ ಆ ಅರಿಶರೇ ಟೌನ್ ಬರ್ತಾ ಅಂಚಿನ ಬರುಂಡು ಪ್ರತಿಭೆ ತುಲೆ. ಬಾರಿ ಖುಷಿ ಅಂಡ್ ಬಾರಿ ಇಷ್ಟ ಇರೆಂಕ್ ಆರ್ನ ಭಾಗವತಿಗೆ ಪಂಡ ಭಾಗವತಿಗೆ ಇಷ್ಟ ಬನ್ನಿ ಅನೆ ಭಾಗವತಿಗೆ ಇಷ್ಟ. ಪಂಡಿಲೆಕ್ಕ ಇತ್ತ ಪಂಡ ಸಂಗೀತ ಡ್ಯಾನ್ಸ್ ಪೂರ ಫಿಕ್ಸ್ ಅಂಡ ಮಸ್ತ್ ಖುಷಿ ಅಂಡ್ ಎಂಕ್. ಸರಿ. ನಾನು ಇವೆಂಟ್ ಇಜ್ಜಂದೆ ಬಾರಿ ಬಂಡೆ. ಹಲೋ ಅಂದು ಯಾನೆ ಮಾಯಾ ಓ ಡಿ ಸಿ ಆಫೀಸರ್ದಿ ನಮಸ್ತೆ ಅಂತಂದು ಪರ್ಮಿಷನ್ ಕೆಂದಿತ್ತೆ ದಾನೆ 100 ಜನದ ಜಾಸ್ತಿ ಆಪುಜೆ ಅತ್ತು ಮೇಡಮ್ ಅವು ಎಂಚಿನ ಗೊತ್ತುಂಡಿ. ಮೇಡಮ್ ಇವರೇ ನೋಡಿ ಮೇವರೇ, ಮೊದಲೇ ಕಲಾವಿದರು ತುಂಬ ಕಷ್ಟದಲ್ಲಿದ್ದಾರೆ. ಬಾಕ್ಸ್ ಸೌಂಡ್ ಬಾಕ್ಸ್ ಎಲ್ಲ ಇದು ಪುರುಂಗು ಬತ್ತು ಹೋಗಿದೆ. ಎಲ್ಲಾದ್ರೂ ಒಂದು ಹಾಕ್ತೇವೆ ನಾವು. ಕ್ಯಾಟ್ರಿಂಗ್ನವರು ಸಾಯುದ 1 ಕೋಟಿ ನಾವು ಮಾಸ್ಕ್ ಹಾಕಿ ಊಟ ಮಾಡ್ತೇವೆ ಮೇಡಮ್. ಫೋನು ದೀತೇರ್ ಮಾ. ಅಯ್ಯೋ ದೇವಿರೇ, ಯಾನೆಲ್ಲ ಮಹಿಳಾ ಮಂಡಲ ತಕ್ಲಿಕ್ಕೆ ಅಕ್ಲಿ ಮಕ್ಳಿಗೆ ಮಾತೆನಿಗ್ಲ ಮದ್ಮೆಗೆ ಇನ್ವೈಟ್ ಮಾಡ್ದೆ ಇಂಚಾಂಡೆ ಎಲ್ಲ ಪ್ರೆಸ್ಟೀಜ್ ತಾನೆ. ಬೇಜಾರು ಮಲ್ಪೊಡ್ಚಿ ಗಂಗಣ್ಣ, ಬೇಜಾರು ಮಲ್ಪೊಡ್ಚಿ. ఆయన ಸಾವಣ್ಣ ಐಕು ಕೂಡ ಮ್ಯೂಸಿಕ್ ಎಂಚಿನ ಮೆಸೇಜ್ ಇಂಚಿನ ಮೆಸೇಜ್ ಏರ್ಲ ಕೊಡ್ದು ಪೈರು ಅಂತ ನಿಕ್ಕಲ್ತಲ್ಲ ಚಲ್ಲ ಮಲ್ಪನ ಬೊರ್ಚಿ ಎಂಕಾರ್ ಎಂಚಿನ ಪಂಡಿರ್ದ ಎಂಕ ಅರ್ಥ ಅಂಡ್ ಗೊತ್ತಂಡತ್ತ ತುಲಾ ಇತ್ತೆ ಜಾಸ್ತಿ ಜನ ಪಂಡ ಸೇರೆ ಹೆಚ್ಚಿಗೆತ 100 ಜನ ಕಾಣಲ ಕೊರ್ಲೆ 100 ಜನ ಅಡಿಗೆ ಎನ್ನ ಕಂಡನೆ ಮಲ್ಪೀರ್ ನಿಕ್ಕಲ್ ಪೋಲಿ ಮುಲ್ತುಡ್ದು ನಾನು ಬಂಗೋಡುಲ್ಲ ಬಂಗೋಡುಲ್ಲ ಒಂಜಿ ಇವೆಂಟ್ ದಕ್ಕಲ ಒಂಜಿ ಬಂಗನ ಆಲೋಚನೆ ಮಲ್ಪುಲೆ. ಅತಿದ ಪರಿಸ್ಥಿತಿ ಅಂಚಿ ಇಪ್ಪನಗ ದಾದ ಮಲ್ಪರ ಆಪುಂಡು ಅಂದಕ್ಕೆ ಪರಿಸ್ಥಿತಿ ಅಂಚ ಉಂಡು. ಎಂಕಲ್ ಪೋಪ ಮಲ್ಲಜ್ಜಿ ಎಂಕಲ್ ದಾದಾಲ ನಟ್ಟುದಾನ್ಲ ಎಂಚಾನ್ಲ ಬಂಜಿ ಜಿಂಜವ ಆಂಡ ಒಂಜಿ ಅರ್ಥ ಮನ್ಪ್ಲೆ ಮದಿಮೆದ ಮಂಟಪಡು ಸ್ಮೈಲ್ ಪ್ಲೀಸ್ ಪಂದ್ ಮದಿಮೆ ಮದಿಮಲೆ ತೆಲಿಪ ಒಂದಿತ್ತಿನ ಫೋಟೋಗ್ರಾಫರ್ ನಕಲ್ನ ಮೋನೆಡಿ ತೆಲಿಕೆಜ್ಜನ್ಲ ಕಾತಲು. ಶಾಮ್ಯಾನ್ ಸೌಂಡ್ ಬಾಕ್ಸ್ 4 ಜನ ಬೇಲೆದಕ್ಕಲು ಆಂಡ ಇನಿ ಶಾಮ್ಯಾನ್ದ ಕಂಬ ಕುಂಬು ಬತ್ತದ ಪೋತುಂಡು, ಸೌಂಡುದ ಸೊರ ತೊಟ್ಟಿಗೆ ದನಿನ ಸೊರಲ ಉಂತುದು ಪೋತುಂಡು. 10 ಜನಕ್ಕೆ ಅಡಿಗೆ ಮಂತ ಬಲಸೊಂದಿತ್ತನ ಕೈಕುಲು ಇನಿ ಕೈಕ್ ಬೇಲೆ ಜನ ಇಲ್ಲಲ್ಲ ಮನಿಪಂದ ಕುಲೊಂದ ಮೊಕ್ಕಲ್ನ ತರೆಟೊಪ್ಪುನ ಪ್ರಶ್ನೆಗೆ ಉತ್ತರ ಗೂಗುಲ್ಡು ನಾಡ್ನಲ ತಿಕಂದು. ಆತ ನಿಖಿಲ್ ಪನ್ಪುನ ಸರಿ ಅಣ್ಣೊಂದು ಬೋರ್ಡ್ ಬೋರ್ಡ್ ಒಂದು ಅತ್ತತ ಪರಿಸ್ಥಿತಿ ಇಂಚಿಪ್ಪನಗ ಮಾತೆಲ್ಲ ಅಡ್ಜಸ್ಟ್ ಆವಡೆ ಪರಿಸ್ಥಿತಿ ಅರ್ಥ ಎಂಕ್ಲೆಗ್ ಅರ್ಥ ಆಪುಂಡು. ಅಣ್ಣ ಎಂಕ್ಲು ಬಂಜಿಗೆ ದಾದ ಮಲ್ಪುನಿ ಓಡೆಗೆ ಪೋಪುನಿ ಎಂಕ್ಲು ನಿಖಿಲಿತ ಮುಲ್ಪಡ್ದು ಪೋಲೆ ಪ್ಲೀಸ್. ಅಂದು ಎಂಕಲ್ ಮುಲ್ತು ಪೋವಡೆ, ಎಂಕಲ್ ಮುಲ್ತು ಪೋವಡೆ. ದಾಯ್ ದನಿ ದಾಯ್ 20 ನಿಮಿಷ ಆಂಡ್ ನನ್ನ ವರ್ಮ ಟೀಮ್ ಬಾಕಿಂಡು ಪೋಯ್ಯಾರ. ಯಕ್ಷರಂಗದ ಹಾಸ್ಯ ಚಕ್ರವರ್ತಿ ಅಭಿನವ ತೆನಾಲಿ ಪನ್ಪಿನ ಪುಗಾರ್ತಿನ ಬಿಡ್ದಾಲಿಂದ ತೊತ್ತಿನ ಚಿತ್ತಿನ ಮಮಲ್ಲ ಕಲಾವಿದೆ ಕರಿದು ಬೋತಿನ ಮಿಜಾರ್ ಅಣ್ಣಪ್ಪರಿಗೆ ಅರ್ಪಣೆ ಮಲ್ಪಿನ ಚಿತ್ತಿನ ಈ ಸುತ್ತದ ಕಡೀರ ಯಜ್ಞನ ನಿಕಲ ದೊಂಬದಿ ಕಡಿ ದಿನಕುಲು ಸಮರ ಸಾರಥಿ ಮಂಜುರೈ ಮೂಳೂರು ಮೇರಂಬು ತಾಲಿಕೆದ ಸಮರ ಸಾರಥಿ ಅಕಲ್ಲ ಪೊಲಬ್ ಮಲ್ತಿನ ದುಂಬು ಕರಿನ ಯಜ್ಞೆಡ್ ಒಂದೇ ಕೂಟೋಡು ಬತ್ತಿನ ಚಿತ್ತನ ಶರಣ್ ಕೈಕಂಬ ಅದ್ಭುತವರಿ ಕಲಾವಿದೆ ಮಿಮಿಕ್ರಿ ಕಲಾವಿದೆಲ್ಲ ಅಂದು ಇನಿ ಆರೋಗ್ಯದ ಸಮಸ್ಯೆ ದಾತ್ರ ಪಾಸಡು ಬೂರ್ದೇರು ಅರ್ನ ಆರೋಗ್ಯ ಐನಾತ್ ಬೇಗ ಸುಧಾರಡು ಕುಡರ ದುಂಬುದ ಸುತ್ತು ಗಂಡಲಾರಿ ಒಂಜಿ ವೇದಿಕೆ ಬರಡು ಪನ್ನ ಎಡ್ಡೆ ಪುನ್ ಪನೊಂದು ಅರ್ನ ಪರವಾದೆ ಅನ್ಕೆನೊಂದುಲ್ಲೆ ಆ ಕಲಾವಿದೆ ಬಾರಿ ಬಂಗೊಡುಲ್ಲೆರು ದಯದೀದು ಮಲ್ಲ ಮನಸ್ಸುದ ದಾನಿಲು ಅರ್ನ ಮರ್ದಿಗೆ ಅತ್ತಂದಂಡ ಆರು ಎಡ್ಡೆ ಉಡುಂದಂಡ ಅರ್ನ ಮರ್ದಿಗೆ ಬೋಡಾದ ಸಾಕಾರ ಮಲ್ಪಲೆ ಪನ್ಪಿನ ಲೆಪ್ಪುನು ಕೊರೊಂದು ಪುತರ್ ಬನಲ್ಲಿ. ನಮಸ್ತೆ ಮಂಜುರೈ. ಪ್ರಕಾಶ್ ಶೆಟ್ಟಿ, ಹರಿಶ್ಚಂದ್ರ ಪೆರಾಡಿ, ಚರಣ್ ಪಚ್ಚನಾಡ್ಕ. ಕೊಡೊಂಜಿ ಸಂಗತಿ ದಾದ ಮಂಡ ಮಿಜಾರಣ್ಣ ಪೆರೆಗ ಅರ್ಪಣೆ ಮಲ್ಪುನ ಸುತ್ತು ನಮ್ಮ ಪ್ರಕಾಶ್ ಧರ್ಮನಗರ ಬಾರಿ ಶೋಕುಡು ಒರುವಲುಗು ಒಂಚೂರು ಪಟ್ಲನ ನೆನಪಾಪಿಲಿಂಚ ಭಾಗವತಿಕೆಲ್ಲ ಮಲ್ತೇರು ದೇವಮಾತ್ಮದ ಮಾಲಿನಿನ ಆ ಒಂಜಿ ಪ್ರಸಂಗ. ಅಂಚನೆ ಹರಿಶ್ಚಂದ್ರ ಪೆರಾಡಿ ಪೊಣ್ಣು ವೇಷಡುಲ್ಲೇರು ಆರ್ ಎಡ್ಡೆ ಯಕ್ಷಗಾನ ಕಲಾವಿದೆಲ ಅಂದು ಯಕ್ಷಗಾನದ ಅರ್ಥಧಾರಿಲ ಅಂದು ತೀರ್ಪುಗೆನ್ವೆ ಸುರುಕು ಸುರೇಶಣ್ಣ. ಸುರುತಾದ ನವರಾತ್ರಿದ ಶುಭಾಶಯ ಪನೊಂದಲ್ಲೆ ಅಪ್ಪೆ ನಿಗಲೇನು ಬಾರಿ ಪೊರ್ಲುಡು ಕಾಪಾಡು. ಸಮರ ಸಾರಥಿ ರೈಕಲ್ಲು ರೈಸೊಂದುಲ್ಲ ದೇಪನ್ನಾಗ ಕಲಾವಿದನ ಬದುಕು ಗಂಧದ ಕೊರಲೆಕ್ಕ ಏತು ತೇಪುವಾರ ಆತು ಪರಿಮಳ ಜಾಸ್ತಿಗೆ ಅಂಚ ಕಲಾವಿದರನ್ನೆಲ್ಲ ಬದುಕು ಅಂಚಂದೇನು ಎನ್ನುವೆ ಪನ್ಪಿರತ್ತೆ. Art it is a journey of ಕ್ರಿಯೇಟಿವಿಟಿಗೆ ನಿಗುಲು ಎಂಜೆಂಜೆ creation ಮಲ್ತು ಪೋಪಾರ ಬಾರಿ ಕಣ್ಣು ಕಟ್ಟು ಲೆಕ್ಕ. ನಿಗುಲು ಆ ಮದ್ಮೆದ ಆ ಕ್ಯಾಟ್ರಿಂಗ್ದ ಲಾಸ್ಟ್ ಕೊನೆ ಮೆಸೇಜ್ ಉಂಡತ್ತೆ ನಿಜವಾದ್ಲ ದರ್ಪಣಗೆ ನನ್ನ ಆ ಬಿಂಬದ ಪ್ರತಿಬಿಂಬ ನಿಗುಲು ವೇದಿಕೆ ತೊಜೊಂದುಲ್ಲಾರ ಏನಿತ ಬದುಕು ಹಿಂಗೆ ಗೊತ್ತುಂಡು. ಮಸ್ತ್ ಜನ ಕಲಾವಿದರು ಬಾರಿ ಮುಟ್ಟೋಡು ತೂತಿನ ಏನು ಮಸ್ತ್ ಬಂಗುಡುಲ್ಲೇರು ಕ್ಯಾಟ್ರಿಂಗ್ ದಗುಲು ಆರ್ಗನೈಸರ್ಸ್ ಅಂಚನೆ ಕಲಾವಿದರು ಪಂಡರ್ ಫೋಟೋಗ್ರಾಫರ್ ಬಾರಿ ಪುರ್ಲದ ಪಾತ್ರ ಪಂಡರು ನಿಗುಲು ಸ್ಮೈಲ್ ಪ್ಲೀಸ್ ನನ್ನ ಫೋಟೋಗ್ರಾಫರ್ನ ಮೊನಿಡಿನಿ ತಿಳಿಕೆದ ಇಜ್ಜಿನಿ ಅಂಚಿನ ಪುರ್ಲದ ಒಂಜಿ ಮೆಸೇಜಿನ ಕೊರಿಯರ್ ಸಮರ ಸಾರಥಿ ಪಂಡ್ಲೆಕ್ಕ ಸಮರ ಪಂಡ ಯುದ್ಧ ಒಂದಲ ಒಂಜಿ ಯುದ್ಧನೇ ಕಲೆಟ್ಲ ಒಂಜಿ ಯುದ್ಧನೇ ನಿಗುಲು ಕಡೆ ಮುಟ್ಲ ಯುದ್ಧ ಚಾಲನೆ ಪಡ್ ಪಂಡದು ದೇವರ ನಿಗಲಿ ಎಡ್ಡೆ ಏನಂದು ನಮಸ್ಕಾರ. ಸೋಲ್ಮಲ್ಲು ಸುರೇಶಣ್ಣಗೆ ಶಿವಣ್ಣನ ಆ ತೀರ್ಪು ಕೇನೇರು ದುಂಬು ಯಾನೆ ಕಡೆ ಬಂಡೆ ಶರಣ್ ಕೈ ಕಂಬ ಬಾರಿ ಬಂಗೋಡುಲ್ಲೇರು ಅರೆಗೆ ಸಹಾಯ ಮಲ್ಪ್ಲೆಂದು ಹಿಂಗೆ ಒಂಜಿ ವಿಷಯ ಗೊತ್ತಿತ್ತಿಜಿ ನಮ್ಮ ಮಂಜೂರಾಯ ಒಂಜಾರು ಲೆಪ್ಪು ಕೊಡ್ತೀರಿ ಇಂಚೆಂಚ ಸಹಾಯ ಮಲ್ಪ್ಲೆಂದು ಮಲ್ಲ ಮಟ್ಟದ ಸಹಕಾರ ಬೈದಿಂಗ್ ನಾನು ಅರಡನೆ ಕೇನ್ವೆ ಬೈದಂದು ಆದ ಕತೆ. ಎಂಕ್ಲವೇ ಸೋಷಿಯಲ್ ಮೀಡಿಯಾಡ್ ಮಸ್ತ್ ಹೆಲ್ಪ್ ಕೇಂದಿತ್ತ ಮಾತ ಕಲಾಭಿಮಾನಿ ಮನ್ಲೆ ಸಪೋರ್ಟ್ ಮನ್ಪ್ಲೇನ್ ಎಂಗ್ಲೆ 3 ಲಕ್ಷ ಮುಟ್ಟದ ಒಂಜಿ ಒಂದು ಇತ್ತು ಆಪರೇಷನ್ ಬಟ್ ಅರೆ ಒಂಜಿ ಆಜಿ ತಿಂಗಳಿಗೆ ನನ್ನ ಬೇಲೆ ಮಲ್ಪಲೆಕ್ಕ ಇಜ್ಜಿ ಅಂಡ ಪೂರ ದೇಶ ವಿದೇಶರ್ದು ಮಸ್ತ್ ಎಡ್ಡೆ ಸಪೋರ್ಟ್ ಮಂತೇರು ಒಂಜಿ 6 ಲಕ್ಷ ಮುಟ್ಟ ಕಲೆಕ್ಷನ್ ಆಗ್ತದೆ. 6 ಲಕ್ಷ ಕೊಡೋಡು ಮಸ್ತ್ ಜಂತ ಸಹಕರಣ ಮಾತ ದಾನಿಲಿಗೆ ಈ ವೇದಿಕೆದ ಹೊರಟು ಬಲೆ ತೆಲಿಪಾಲೆದ ಹೊರಟು ಸೊಲ್ಮೇಲೆ ಬಂದಲ್ಲ ಡಾಕ್ಟರ್ ಶಿವಶರಣ ಶೆಟ್ಟಿ. ಸಮರ ಸಾರಥಿ ಸುರೇಶ್ ಅಣ್ಣ ಬಂಡಿಲೆಕ್ಕನೆ ರೈಕುಲ್ ಇನಿಯತ್ತು ರೈಕುಲ್ ಕೆಲವು ಸಮಯ ಹಿಡ್ದು ರೈಸ್ ಅಂದೆ ಎಲ್ಲಿ ಶೋಕ್ ಆತಂಡು ಅವಲ ನಿಖಲ್ನ ಹೊಸ ಕಾಂಬಿನೇಷನ್ ದುಯ್ಯಾರೆ ಖುಷಿ ಆಂಡ್ ಹರಿಶ್ಚಂದ್ರ ಪೆರಾಡಿ ಮಂಜುರೈನ ಆಂಡ ಉಮೇಶ್ ಮಿಜಾರ್ಲ ನಟ್ಟು ನಡುಟು ಬತ್ತೀರು ಏನಲ್ಲ ಒಂಜಿ ನಡುಟು ಒಯ್ತೊಂಡಾರು ಕಾನ್ಸೆಪ್ಟ್ ಎಡ್ಡೆ ಆತಂಡು ಎಂಡಿಂಗ್ಲ ನಿಕುಲು ಸೀರಿಯಸ್ ಕೊನೋದು ಪಿರ ಕಾಮಿಡಿಗೆ ಬರ್ತಾರೆ ಮಂಜುರೈ ಸ್ಟೈಲ್ ಇಡೆ ಪೋಂಡು ಮ್ಯೂಸಿಕ್ ನನ್ನೆಲ್ಲ ಒಂಚೂರು ಬೆಟರ್ ಆವಡಿತ್ತಂಡು ಹೆಂಗೆ ತೋಜು ಶೋಕ್ ಆಗ್ತದೆ ಮಾತಾಡ ಅದಕ್ಕೆಲ್ಲ ಪರ್ಫಾರ್ಮೆನ್ಸ್ ಅವಲ ಹರಿಶ್ಚಂದ್ರ ಪೆರಾಡಿನ ಭಾರಿ ಶೋಕ್ ಆಗ್ತದೆ. ಚರಣ್ಗೆ ಡೈಲಾಗ್ ಇತ್ತು ಮಾತ್ರ ಅರ್ಥ ಒಂದಿನ ಡೈಲಾಗ್ ಇತ್ತೀನಿ. ಚರಣ್ ಶರಣ್ ಇಜ್ಜಣ್ಣ ಚರಣ್ ಬಾಡಿ ಮೇಕಪ್ ಐತನೆಟ್ಲ ಎಂಕ್ಲ ಒಟ್ಟಿಗೆ ನಿಂತೀರಿ ಮೇಕಪ್ ಮಲ್ತು ಮೇಕಪ್ ಆರ್ಟಿಸ್ಟ್ ಅದೇ ಸೊ ಮಾತೆರೆಗೆಲ್ಲ ಮೇಕಪ್ ಮಲ್ತು ಅಂತೀರಿ ಇನ್ನು ಯಾರೇ ಮೇಕಪ್ ಮಾಡಿದ್ರೆ ಸ್ಟೇಜಿಗೆ ಬರ್ತೀವಿ. At and at and Charan total team the performance ಬರ್ಲಾಕತ್ತ ನಮ್ಮ wish good luck. Thank you sir, thank you. ಸೊಲ್ಮೆಲು all the best, all the best. ಅಭಿನಮಲ್ತಿನ ಕಲಾವಿದರಿಗ್ಲ ಅಂಚನೆ ತೀರ್ಪುಗಾರರಿಗ್ಲ ತುಯಿನ ನಿಕಲಿಗ್ಲ ವಿಶೇಷವಾದ ಒತ್ತಡು ಮರ್ಗಿಲ್ಡ್ ಸಹಕಾರ ಕೊರೊಂದಪ್ಪನ B A plywood ಅಂಚನೆ ಪ್ರಥಮ resort Citadel developers ಮಕ್ಕಳೇ ಮಾತೆರೆಗ್ಲ ಸೊಲ್ಮೇನ್ ಬನೊಂದು ಇನಿತೆ ಗೆಡ್ದಾಗಪ್ಪ ಸೊಲ್ಮೇನ್. ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ